ಅಂಚಡು ಕಲಾ ಪ್ರದರ್ಶನ ತನ್ನ ಪೊರ್ಲ ಅಭಿನಯದ ಮೂಲಕ ಜನಕಲ ಮನಸ್ಸಿಗೆಂದು ನಂಚಿನ ಕಲಾವಿದರನ್ನು ಎದುಕೊಂಡ ಅಂಚನೆ ಅಕ್ಲನ ಬಗ್ಗೆ ಪಾತೆರ್ ನಂಚಿನ ಪೊರ್ಲದ ಕಾರ್ಯಕ್ರಮನೇ ಈ ನಮ್ಮ ಸಿನಿಕುಡ್ಲ ನಿಕ್ಲೆ ಮಾತೆರಗ್ಲ ಈ ಕಾರ್ಯಕ್ರಮಡು ಬೋಕೆದ ಸ್ವಾಗತ ಪರಂದಲ್ಲೇ ಯಾನು ಪವಿತ್ರ ಪೂಜಾರಿ ಅಂಚನೆ ಇನಿತ್ತ ನಮ್ಮ ಕಾರ್ಯಕ್ರಮದ ಅತಿಥಿ ಏರ್ಪಂಡ ಈ ಒಂಜಿ ಜೋಡಿ ರೀಸೆಂಟ್ ಆದ ಮದ್ಮೆ ಆತಿರು ನವದಂಪತಿಲುಂದೆ ಪನೊಲಿ ಅಕಲ ಬಗ್ಗೆ ಪನೊಡಂಡ ಈ ನಮ್ಮ ಹೀರೋ ಏರುಲ್ಲೇರು ಆರು ನಮ್ಮ ಕೋಸ್ಟಲ್ ವುಡ್ದ ಮೋಸ್ಟ್ ಹ್ಯಾಂಡ್ಸಮ್ ಹೀರೋ ಅಂಚನೆ ಮಲ್ಟಿ ಟ್ಯಾಲೆಂಟೆಡ್ ಸಕಲ ಕಲಾ ವಲ್ಲಭಪನಲ್ಲಿ ಮೇರು ಆಕ್ಟರ್ RJ ಡ್ಯಾನ್ಸರ್ ಅಂಚನೆ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆದಿತ್ಯರು ನಾನಾ ಕಲೆನು ಮಾರ್ಷಲ್ ಆರ್ಟ್ಸ್ ಸಮೇತ ನಾನಾ ಕಲೆನು ಆರ್ನ ಒಂಜಿ ಮೈಟ್ ದೀವಂದಿರಂದೆ ಪನೊಲಿ ಅಂಚನೆ ಆರ್ನ ಒಂಜಿ ಮಿಸಸ್ ರೀಸೆಂಟ್ ಆದ ನಮಕ್ ಮಾತ ಒಂಜಿ ವಿಡಿಯೋ ಕ್ಲಿಪ್ಪಿಂಗ್ ಮೂಲಕ ತೂದಿತ್ತ ಹೊರನೆ ಶಾಕ್ ಕೊರಿಯರ್ ಅಕ್ಕಲ ಮದ್ಮೆದ ಬಗ್ಗೆ ದದಪಂಡ ಆತ ಪೂರ ಓಲ್ಲ ಪಂದಿಜ್ಜಂಡ ಇಂಕಲು ಲವ್ ಮಲ್ತಂದುಲ್ಲ ಇಂಕಲ್ ಮದ್ಮೆ ಅಪ್ಪ ಬಂದು ಬಟ್ ಒಂಜಿ ಇಂಡಸ್ಟ್ರಿಗೆ ಒಂಜಿ ಶಾಕ್ ಕೊರಿಯರ್ ಯಾನ್ ಮದ್ಮೆ ಒಂದುಲ್ಲೆ ಪಂಡದ ಅವು ಏರ್ಪಂಡ ನಮ್ಮ ಪೃಥ್ವಿ ಅಂಬರ್ ಬೊಕ್ಕ ಆರ್ನ ವೈಫ್ ಪಾರುಲ್ ಶುಕ್ಲಾ ಇಂತ ನಮ್ಮ ಸಿನಿಕುಡ್ಲಡ್ಲೇರು ಸುರುಕಾದಾಕ್ಲೆನು ಮೋಕೆಡು ಸ್ವಾಗತ ಮಲ್ಪುಗ ಎಸ್ ಪೃಥ್ವಿ ಬೊಕ್ಕ ಪಾರುಲ್ ಕಾರ್ಯಕ್ರಮಕ್ಕೂ ವೆಲ್ಕಮ್ ಥ್ಯಾಂಕ್ ಯು ಜೋಡಿ ಪಕ್ಕಿಲೆ ಕಾರ್ಯಕ್ರಮ ಸ್ವಾಗತ ಥ್ಯಾಂಕ್ ಯು ಯಾಸ್ ಒಂಜಿ ಪಾತೆರುಂಡು ಪೃಥ್ವಿ ಸರ್ ಇತ್ತೆ ಬ್ಯುಸಿ ಆದಿಪ್ಪುನ ಜಾಸ್ತಿ ಅದು ಏರ್ ಕಾಮನ್ ಅದು ಬ್ಯುಸಿ ಆದಿಪ್ಪುನಕ್ಲು ಎಂಕಲು ಒಂಚೂರು ಫ್ರೀ ಅಪ್ಪ ಟೈಮ್ಡು ಐಡ್ದೊಕ್ಕ ಮದ್ಮೆ ಅಪ್ಪ ಅಂದೊಂಜಿ ಪಾತೆರಪ್ಪುಣ ಅಂಡ ಈತು ಪೂರ ಸಿನಿಮಾಲುಲ್ಲ ಅಂಡ ಡೇಟ್ ಒಂಜಿ ಮದಿಮೆ ಅದು ಬುಡಿಯರು ದಾನೆ ಅವಸ್ಥೆ ಪಂಡ ಆಟಿಡೊಂಜಿ ದಿನ ಮುರಣಿ ಆಂಡು ಇತ್ತೆ ಐಡ್ದೊಕ್ಕ ನೆಕ್ಸ್ಟ್ ಕುತ್ಕೊನ ಮದ್ಮೆ ಬರ್ಪುಂಡು ರಡ್ಡೆಕ್ರೆ ಉಂಡು ಐತೆ ಈ ಡೇಟ್ ಪಿರ ಲಾಸ್ಟ್ ಬೆಂಚ್ ಅವಡು ಇಂಗ್ಲೀಷ್ ಉಂಡು ಪಿರ ಕನ್ನಡದ ದಿಯಾ ಸಿನಿಮಾ ಉಂಡು ಈತು ಪೂರ ಸಾಲ್ ಸಿನಿಮಾ ಪುರಾಗ ಇಡೇಟ್ ಒಂಜಿ ಮದ್ಮೆ ಅಂದವೆ ಬೊಕ್ಕ ಟೆನ್ಷನ್ ಆಪಿ ಹಿಡಿದು ಫಸ್ಟ್ ಒಂಜಿ ಮದ್ಮೆ ಅಕ್ಕ ಬೊಕ್ಕ ರಿಲೀಸ್ ಆಡು ಬರೋ ಪಿಕ್ಚರ್ ಅಂದವೆ ಫಸ್ಟ್ ಬಿಸಿ ಆಪಿ ಹಿಡಿದು ಆದ್ ಬೋರ್ಡ್ ನನ್ನದು 10 ವರ್ಷ ಅಂತ ಕಾತದಾಂಡು ಮೂರು ಅಂಚ 7ನೇ ಆಜನೇ ವರ್ಷಕ್ಕೆ ಬನ್ನಗನೆ ಶುರು ಆತನು ಚೊರೆ ಅಂಚ ಲಾಸ್ಟ್ಗೆ ನನ್ನ ದಾಯಗ್ ಫಸ್ಟ್ ನಮ್ಮ ಒಂಜಿ ಜಾಸ್ತಿ ಕಾಪಾರ ಬಲ್ಲಿ ಜಾಸ್ತಿ ನಮಕ್ಲ ಕಾಪಾರ ಕಾಪು ಅಂಚದ್ ಪಾರುಳವರ ತುಳು ಬರ್ತದ ಒಂತೆ ಬರ್ಪುಂಡು ಬೊಕ್ಕ ಅರ್ಥ ಆಪುಂಡು ಜಾಸ್ತಿ ಕಲ್ಪದಿಜರಾರು ಅವ್ರು ಕಳ್ಸಿಲ್ವಾ ಅವ್ರು ಕಳ್ಸೋದಿಲ್ಲ ಜಾಸ್ತಿ ಅವ್ರ ಟೈಮ್ ಇಲ್ಲ ಎಂಕ ಪಂಡ ಆಲದೇ ಕಲ್ತೊಂದುಲ್ಲ ಅಲ್ಲಿ ಎಂಕ ಕಲ್ಪವನತ್ ಪೇಷನ್ಸ್ ಇಜ್ಜಿ ಒಂಚೂರು ಸುರಾನ ಲಡಾಯಿ ಸುರ ಆಪುಂಡು ಎಂಕಲೆ ಕಲ್ಪ ಐಕ ಕಲ್ಪವನ ವಿಷಯ ಒಂದಕ್ಕೆ ಓಪನ್ ಮಾಡ್ಸಿ ಆಲೆ ಕಲ್ತೊಂದುಲ್ಲ ಅಲ್ಲ ಕೊಲೀಗ್ಸ್ ಬರ ತುಳು ತಕ ಒಳ್ಳೆಯರು ಆಗಳ ಬರ ಕಲ್ತೊಂದುಲ್ಲ ಈಗ ಪಾರುಲ್ ಅವ್ರ ಕೇಳೋದು ಇಷ್ಟೊಂದೆಲ್ಲ ಬಿಸಿ ಇದಾರಲ್ವಾ ಪೃಥ್ವಿ ಅವರು ನಿಮ್ಗೆ ಟೈಮ್ ಕೊಡ್ತಾರಾ ಹೇಗೆ ಕೊಡ್ತಾರೆ ನಾವು 24 hours ಫೋನಲ್ಲೇ ಇರ್ತೀವಿ ಫೋನಲ್ಲೇ ಇರೋದು 5 ನಿಮಿಷ ಲೈಕ್ ಕಂಪ್ಲೀಟ್ ಆಗಿ ಮಾತಾಡೋದಿಲ್ಲ ಬಟ್ 5 ನಿಮಿಷ ಎಲ್ಲಿದ್ದೀರಾ ಏನ್ ಮಾಡ್ತಿದ್ದೀರಾ ಊಟ ಮಾಡಿದ್ರಾ ಫಸ್ಟ್ ಟೈಮ್ ಬನ್ನಿ ಇಲ್ಲಡ ನೆರಂದಪ್ಪಲ್ ಪಂಡ ಒಂಚೂರ್ಲ ಟೈಮ್ ಕೊರಪು ಜೈನ್ ಇನಿ ಅಂಚ ಪನ್ಯ ವಾರಿ ಗುಸ್ಸಿಯವನಿ ಅದೇ ಒಂದು ದಿನದಲ್ಲಿ ಎಷ್ಟು ಸಲ ಮಾತಾಡ್ತೀರಾ ಒಂದು 10 ಸಲ ಇರ್ಬೋದು ಸಲ ಕಾಲಲ್ಲಿ ಹೌದು ಲೈಕ್ ಆಫೀಸಲ್ಲಿ ಏನಾದ್ರು ಆಗ್ತಾ ಇದ್ರೆ ಟಕ್ಕಂತ ಫೋನ್ ಮಾಡಿ ಹೇಳೋದು ಹಿಂಗೆ ಆಗ್ತಾ ಇದೆ ಬೇಜಾರಾದ್ರೆ ಅವ್ರ ಕಾಲು ಖುಷಿ ಆದ್ರೆ ಅವ್ರ ಕಾಲು ಅಲ್ಲ ಶೂಟಿಂಗ್ ಅಲ್ಲಿ ಇರ್ತಾರೆ ಅವಾಗ ಕಾಲ್ ರಿಸೀವ್ ಮಾಡಕ್ಕಾಗಲ್ಲ ಮಾಡ್ತಾರೆ ಲೈಕ್ ಅಟ್ಲೀಸ್ಟ್ ಎತ್ಲಿಲ್ಲ ಅಂದ್ರೆ ನೆಕ್ಸ್ಟ್ ಅವರೇ ವಾಪಸ್ ಕಾಲ್ ಮಾಡಿ ಕೇಳ್ತಾರೆ ಏನಾಯ್ತು ಹಾಗೆ ಶೂಟಿಂಗ್ ಸೆಟ್ ಹಿಡಿಪನಕ್ಲಕ್ಕೆ ನೋಡು ಏತು ಪುಂಡಿ ವೈಪ ಅಂತಿರೋದು ಅವ್ರು ಕೇಳಿದ್ರೆ ಅವ್ರು ಹೇಳ್ತಾರೆ ಹಿಂದಿಯಲ್ಲಿ ಮಾತಾಡ್ತಿದ್ದಾನೆ ಅಂದ್ರೆ ವೈಫ್ ಹತ್ರ ಮಾತಾಡ್ತಿದ್ದಾನೆ ಅಥವಾ ಮುಂಚೆ ಹೇಳ್ಬೇಕು ಗರ್ಲ್ ಫ್ರೆಂಡ್ ಹತ್ರ ಮಾತಾಡ್ತಿದ್ದಾನೆ ಓಕೆ ಬಂಡ ಹಿಂದಿಡೆ ಕನ್ವರ್ಸೇಷನ್ ಇತ್ತಲ್ಲ ನಮ್ದು ಜಾಸ್ತಿ ಹಿಂದಿಯಲ್ಲಿ ಕನ್ವರ್ಸೇಷನ್ ಇರುತ್ತೆ ಶುರುವಾತಿನ ಹಿಂದಿಡ ಅಂಚದ ಇದೆಲ್ಲ ಹಿಂದಿಡೆ ಬರಿದು ಓದ್ತು ನಾವು ಓಕೆ ಓಕೆ ಮದರ್ ಟಂಗ್ ಹಿಂದಿ ಅಲ್ಲ ಸೊ ನನಗೆ ಅದು ಕಂಫರ್ಟಬಲ್ ಇರುತ್ತೆ ಓಕೆ ಪೃಥ್ವಿತೆ ಲವ್ ಸ್ಟೋರಿ ಬಿಗಿನ್ಸ್ ಎಂಚಾಣದು ಸ್ಟಾರ್ಟ್ ಎಂಚಾಣದು ಅವರ ಕೇನೋಡಪ್ಪ ನಿಂಗೆ ಸ್ಟಾರ್ಟ್ ಒಂಜಿ ಮಲ್ಲ ಸ್ಟೋರಿಯೋ ಪಂಡ ಒಂಜಿ ರಿಯಾಲಿಟಿ ಶೋಡ್ ಪಾರ್ಟಿಸಿಪೇಟ್ ಮಾಡ್ತಿತ್ತು ಒಂಜಿ 10 ವರ್ಷದ ದುಂಬು ಕನ್ನಡದ ಫಸ್ಟ್ ಡ್ಯಾನ್ಸ್ ರಿಯಾಲಿಟಿ ಶೋ ಅವು ಶೂಟಿಂಗ್ ಆತಿನಿ ರಾಮೋಜಿರಾವ್ ಹೈದರಾಬಾದ್ ಅಂಚ ಅಲ್ಪ ಶುರುವಾಯಿನಿ ಅಲ್ಪ ಮೇರ್ಲ ಪಾರ್ಟಿಸಿಪೆಂಟ್ ಮೊಕುಲು ಬ್ಯಾಂಗ್ಳೂರ್ ಟೀಮ್ ಎಂಕಲ್ ಉಡುಪಿ ಟೀಮ್ ಇಡ್ತೀನಿ ಅಂಚ ಮೊಕುಲು ಎಂಕಲ್ಡ ಫಸ್ಟ್ ರೌಂಡ್ ಇಟ್ಟು ಸೋತಿದ್ದಾರೆ ಬೇತಶೆ ಅಂಚ ಕ್ವಾರ್ಟರ್ ಫೈನಲ್ಸ್ ಸೋತಿದ್ದಾರೆ ಮೊಕುಲು ಅಂಚ ಅಲ್ಪ ಗುರ್ತಾಯಿನಿ ಅಂಚ ಅಲ್ಪ ಆಕ್ಚುಲಿ ಮೇರೆ ಬೇತೆ ಪ್ರಪೋಸಲ್ ಬತ್ತಿದ್ದೀನಿ ಹೆಂಗೆ ಬೇತೆ ಬೋನ ಪ್ರಪೋಸಲ್ ಆರ್ಬತ್ತಾಯಿದ್ದೀನಿ ನಾನು ಐಕ್ಲ ಓಕೆ ಬಂದಿತ್ತೆ ಅಂಚ ಎಂಗಲ್ ಫ್ರೆಂಡ್ಸ್ ಆದಿತ್ತ ಅಂಚ ಫ್ರೆಂಡ್ಸ್ ಆದ್ ಪಾತಿರ್ದು ಬೊಕ್ಕ ಅಂಚ ಆಯ್ನ್ ಆ ಪೊನ್ನ ಕತೆ ದಾದಂಡು ಅವು ಅಂಚದಾಲಜಿ ಅವು ಅದಾಗ ಡಿಗ್ರಿ ಡುಪ್ಪುನಾಗ ಒಂದ್ ತಿಂಗಳು ಅವನು ಪಾತಿರ್ದ ನಾನು ಪೋಂಡ ತೆಂಗ್ ನೆನಪುಲೆಜ್ಜಿ ಬಟ್ ಮೇರ್ ಫ್ರೆಂಡ್ ಆದಿತ್ತೆ ಎಡ್ಡ ಒಂಜಿ ವರ್ಷ ಫ್ರೆಂಡ್ ಆದಿತ್ತ ಬೊಕ್ಕ ಅವು ದಾದನ ಅಂಚ ಅಲ್ಲ ಫ್ರೆಂಡಿಗೆ ಮೋಸ ಮಾಡಿದ್ರಂತ ಆಕ್ಚುಲಿ ತೂವರ ಪಂಡ ಮೇರೆ ಯಾನ್ ಮೇರನ್ ತೂದುಲ ಇತ್ತಿಜಿ
ಪ್ರಪೋಸಲ್ ಪೂರ ಆನಾಗ ಪೂರ ವಿಷಯ ಆನ ಮೇರೆ ಹಿಂಗೆ ನೆನಪುಲೆಜ್ಜಿ ಮೇರ್ನ ಮೋನೆ ಬಟ್ ಇನ್ಫ್ಯಾಕ್ಟ್ ಹೆಂಗೆ ಮಸ್ತ್ ಮಸ್ತ್ ಕ್ಲೋಸ್ ಆದ ಮಸ್ತ್ ವಿಷಯ ఒక 10 ವರ್ಷ ಏನ ಮನ್ಪಿನಿ ಎವ್ರಿ ಸ್ಟ್ರಗಲ್ ಪ್ರತಿ ವಿಷಯಡ್ಲ ಉಲ್ಲಲ್ ಅಂದಂತ అయితే ప్రపోజ్ మల్తిని పారులందు కొత్తాండి ಇಜ್ಜಿ ಯಾನ್ ಆ ಪ್ರಪೋಸ್ ಬಂದಿನಿ ಬೇತಾಗಲ್ಲ ಪ್ರಪೋಸಲ್ ಕೊನಾಗಿದ್ದೀನಿ ಪ್ರಪೋಸ್ ಬಂದಿನಿ ಯಾನ್ ಅವರು ನಾನು ಮೀಡಿಯೇಟರ್ ಆಗಿತ್ತು ಆ ಟೈಮಲ್ಲಿ. ಆಮೇಲೆ ಸ್ವಲ್ಪ ಕಿರಿಕಾಗಿ ಇವರೇ ಬಂದು ಕೇಳಿದ್ರು ಓಕೆ ಅಂತ. ఓకే పృథ్వీ పారు ದಾಯಿ ಇಷ್ಟ ಇರೀರಿಗೆ ಇಷ್ಟ ಏನ ಕ್ವಾಲಿಟೀಸ್ ಪಂಡ ಕೆಲವುಂಡು ಪಂಜಿನೆ ಎನ್ನೆಡ್ದು ಜಾಸ್ತಿ ಎನ್ನ ಫ್ರೆಂಡ್ ಸರ್ಕಲ್ ಬರೋ ಕ್ಲೋಸ್ ಉಪ್ಪುಂಡು ಮುಲ್ಡನೆ ಎನ್ನಡ ವಿಷಯ ಬರ ಬಂದ್ಪುಜರ್ ಮೊಲ್ಡ ಪನೊಂದು ಉಪ್ಪೇರು ಸೊ ಕಂಪ್ಲೀಟ್ ಎನ್ನ ಫ್ರೆಂಡ್ ಸರ್ಕಲ್ ಆವಡು ಎನ್ನ ಫ್ಯಾಮಿಲಿ ಆವಡು ಪ್ರತಿಯೊರಿಲ್ಲ ಜಾಸ್ತಿ ಕ್ಲೋಸ್ ಮುಲ್ಡ ಪಂಡ ಅವು ಒಂಜಿ ಕ್ವಾಲಿಟಿ ಉಂಡು ಪಂಡ ಮಾತಾಡರ ಫ್ರೆಂಡ್ಲಿ ಅದು ಉಪ್ಪುನ ಬೊಕ್ಕ ಎಡ್ಡೆ ಅಡಿಗೆ ಅನ್ಪೋಲು ವೆಜ್ ಮಾತ್ರ ಅಂಚ ಎಡ್ಡೆ ಅಡಿಗೆ ಅನ್ಪೋಲು ಬೊಕ್ಕ ಒಂಜಿ ಇಲ್ಲನ ಎಡ್ಡೆಡು ಮಲ್ಪುನ ಒಂಜಿ ಕ್ವಾಲಿಟಿ ಉಂಡು ಎಂಕ ಅವು ಪೂರ ಇಷ್ಟ ಆಯ್ನ ಕ್ವಾಲಿಟಿ ಬೊಕ್ಕ ಮಸ್ತ್ ಡಿವೋಷನಲ್ ಅಂಚ. ಪಾರುಲ್ ನಿಮ್ಗೆ ಯಾಕೆ ಇಷ್ಟ ಆಯ್ತು? ಆಸ್ ಅ ಪರ್ಸನ್ ನಂಗೆ ಅವ್ರು ತುಂಬ ಇಷ್ಟ. ಲೈಕ್ ಬೇರೆಯವ್ರ ಹತ್ರ ಅವ್ರ ನಡವಳಿಕೆ ಎಲ್ಲ ತುಂಬ ಇಷ್ಟ ಆಗುತ್ತೆ ನನಗೆ. ತುಂಬ ಡೌನ್ ಟು ಅರ್ತ್ ಆ್ಯಂಡ್ ಸಟಲ್ ಆಗಿರ್ತಾರೆ. ನಾನು ಎಷ್ಟು ಕಿರ್ಚಾಡಿದ್ರು ಅವ್ರು ಸಮಾಧಾನ ಮಾಡಿರ್ತಾರೆ. ಲೈಕ್ ಅವ್ರು ಬೇಗ ಅವು ಮೇನಲ್ಲೇ ಖುಷಿ ಆಪಿಂದ ಏತ್ ಲಡೆ ಮಂತ ಮನ್ಪಂದೆ ಗುಲ್ಲ ಅವು ಅವೇ ಬೋರ್ಡ್ ಆಯ್ನದೆ. ಸೊ ಆ ವಿಷಯದಲ್ಲಿ ಸೊ ನನಗೆ ತುಂಬ ಇಷ್ಟ. ಆ್ಯಂಡ್ ದೆನ್ ಹ್ಯಾಂಡ್ಸಮ್ ಗೊತ್ತಲ್ಲ ಅದಕ್ಕೆ ಸೊ ಈ ಪೂರ ಕ್ವಾಲಿಟಿ ಇದೆ. ಒಂದು ಲೈಕ್ ಒಳ್ಳೆ ಫ್ರೆಂಡ್ ನನಗೆ, ಒಳ್ಳೆ ಗೈಡ್ ತುಂಬ ಚೆನ್ನಾಗಿ ಮಾಡ್ತಾರೆ, ಒಂದು ತುಂಬ ಇನ್ಸ್ಪೈರ್ ಮಾಡ್ತಾರೆ. ಏನಾದರೂ ಮಾಡಬೇಕು ಅಂತಂದರೆ ಇಲ್ಲ ಅಂತ ಹೇಳಲ್ಲ, ಮಾಡು ಅಂತಾರೆ. ಸೊ ತುಂಬ ಸಪೋರ್ಟ್ ಇದೆ ಇವ್ರ ಕಡೆಯಿಂದ ನನಗೆ. ಒಂಥರ ನನಗೆ ಬ್ಯಾಕ್ ಬೋನ್ ಅಲ್ವಾ? ಹೌದು. ಎಸ್ ಪೃಥ್ವಿ ಈರಡತಕ್ಕೆ ನಂಚಿತ್ನ ನಾಗರಾಜಡ್ದು ಪೃಥ್ವಿ ಅಂಬರ ಇರತ್ತ. ಓಕೆ, ನಾಗರಾಜಂದು ಪುದರ್ದಾಯ ಬತ್ತನ ನಾಗರ ಪಂಚಮಿಡ್ದಾತ್ರ ಆನಿ ಪುಟಿನಿಡ್ದಾತ್ರ ನಾಗರಾಜನ್ ಬತ್ತನದ ಕೇಂಡ ಈರ್ನ ಊರು ಓಪನ್ ಎಂಬಣ್ಣ ಪುಟ್ಟದಿನ ಬಲತ್ತಿನ ಪೂರ ಮಜೂರ್ ಬಂದು ಕಾಪೋಡು ಅಜ್ಜಿಲ್ಲಾಡು ಉಡುಪಿ ಅಂಚ ಯಾನ್ ಪುಟ್ಟದಿನ ಇಲ್ಲಡೆ ಅಂಚ ನಾಗರ ಪಂಚಮಿ ಟೈಮ್ ಪುಟ್ಟಿನ ಹೆಸರು ಹಂಗೆಲ್ಲ ಫ್ಯಾಮಿಲಿ ಡಾಕ್ಟರ್ ನಾಗರಾಜ ಬಂದ ಅಂದು ಪಂಡ ಡಾಕ್ಟರ್ ಬಂದಿಂದ ಡಾಕ್ಟರ್ ಇದ್ದೀನಿ ನಾಗರಾಜ ಬಂದ ಬಂಡೇರು ನಾಗರ ಪಂಚಮಿ ಟೈಮ್ ಡೇ ಪುಟ್ಟದಿನ ನಾಗರ ಪಂಚಮಿ ದಾನಿಯೇ ನಾಗರಾಜ ಬಂದ ಬಂಡೇರು ಅವ್ ನಾಗರಾಜ ಬಂದ ಬಂಡ ಪೂರಕ್ಲೇ ನಾಗರಾಜ ದಾನ್ ಜಾತಕ ಅವು ಪೂರ ತೂದು ದೀತಿನ ಪುದರತ್ತು. ಸೊ ನಾಗರಾಜನ್ ದಾಂಡ್ ನನಂಜಿ ಪಾತರಂಡು ಪೃಥ್ವಿ ದಾದೆ ಗೊತ್ತೆ ಅಜ್ಜಿ ತಾಂಕಿನ ಪುಲ್ಲಿ ಒಯ್ಕಲಾವ ಏಮನ್ಪುಡ ಪಾತೆರ ಬಟ್ ಪೃಥ್ವಿ ವಿಷಯ ಉಲ್ಟಾ ಅಣ್ಗೆ ಅಂದ ಚಪ್ಪ ಯಾನ್ ಖಂಡಿತವಲ್ಲ ಅಜ್ಜಿ ಬೊಕ್ಕ ಅಜ್ಜಿ ರಡ್ಜನ್ಲ ಇತ್ತರು ಯಾನ್ ಎಲ್ಲಿ ಒಪ್ಪನಾಗ ರಡ್ಜಂತಲ ಬಾರಿ ಪ್ರೀತಿದ ಇಲ್ಲಡೆ ಯಾನ್ ಫಸ್ಟ್ ಒಂಜಿ ಬಾಲೆ ಇತ್ತಿನಿ ಅಂಚದು ಎನ್ನ ಅಜ್ಜಿ ಅವಡು ಎನ್ನ ಚಿಕ್ಕಮ್ಮ ಚಿಕ್ಕಪ್ಪ ಮಾಮೂನಕ್ಲು ಪ್ರತಿಯೊರಿಗ್ಲ ಯಾನ್ ಒರಿಯೇ ಪಂಡ ಒರಿಯೇ ಆನಿತ್ತನ ಎಂಚ ಒಪ್ಪೇರೆ ಎನ್ಲೆಗೆ ಬಾಲೆ ಬೊಕ್ಕದಕ್ಲು ಪೂರ ಬೊಕ್ಕ ಬತ್ತೀನಿ ಯಾನ್ ಫಸ್ಟ್ ಅಂಚದು ಪೂರಕ್ಲೆಲ್ಲ ನಮಿತ್ತು ಮೋಕೆ ಬೊಕ್ಕ ಹೆಂಗೆ ಕೊಂಚ ಎಡ್ಡೆ ಎಜುಕೇಶನ್ ಕೊಡ್ತಾರೆ ಅಲ್ಪನೇ ಇತ್ತೀನಿ ಯಾನು ಎಡ್ಡೆ ಎಜುಕೇಶನ್ ಬೊಕ್ಕ ಎಡ್ಡೆ ಊರು ಹೆಂಗೆ ಪ್ರಾಯಶಃ ಯಾನು ಇಂಚಿತ್ತದ ಆರ್ಟಿಸ್ಟ್ ಆತ ನಿಜ ಗೊತ್ತಿಜ ಅಂಚಿತ್ತಿನ ಹೆಸರದ ಹೆಂಗೆ ಮಸ್ತ್ ಸಪೋರ್ಟ್ ತಿಕ್ಕಂದು ಊರದ ಮಜೂರದ ಪ್ರತಿಯೊರಲ್ಲ ಅದು ಅಲ್ಪ ಎತ್ತಿನ ಹಾಕ್ಲು ಲೀಲಣ್ಣ ಎಂದುಲ್ಲೇರು ರವಿಯಣ್ಣ ಎಂದುಲ್ಲೇರು ಎನ್ನ ಅಂಕಲ್ ಬೊಕ್ಕ ಊರ್ದಾಕ್ಲು ಪೂರ ಎನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಅದನ್ನ ಎನ್ನ ಲಕ್ಕನ್ ಬನೋಲ್ಲ ಯಾನ್ ಅಲ್ಪ ಪುಟ್ಟ ದಿನ ಬೊಕ್ಕ ಅಲ್ಪ ಪುಟ್ಟದ ಅಲ್ಪನೇ ಬಲತ್ತ ದಿನ ಇನ್ನೂ ಕೂಡ ಅಲ್ಲಿರೋರೆಲ್ಲ ತುಂಬಾ ಪ್ರೀತಿಸ್ತಾರೆ. ತುಂಬಾ ಅಂದ್ರೆ ತುಂಬಾ ನಾವು ಹೋದಾಗ ಅಲ್ಲಿ ಅಂದ್ರೆ ಎಷ್ಟು ನಮಗೆ ಪ್ರೀತಿ ಕೊಡ್ರು ಅಂದ್ರೆ ಅಂಚದ ಅವೇ ಒಂಜಿ ಅವ್ಳು ಇತ್ತಪ್ಪ ಮತ್ತೆ ಆಬ್ವಿಯಸ್ಲಿ ಎನ್ನ ದುಂಬದ ಗುರ್ತಾಗ ಕೂಡ ನಾಗರಾಜಂದೆಲ್ಲ ಇಪ್ಪುಣೆ ನಾನು ಎಲ್ಲ ಇತ್ತದ ಪುದಾರ ಪುಷಾರಿ ನಾಗರಾಜನ್ ಎತ್ನ ಕೂಡ ಇಂಚೂರು ಕ್ಲೋಸ್ ಒಂದು ಆತ್ಮೀಯತೆ ಜಾಸ್ತಿ ಇಪ್ಪುಣೆ ಖುಷಿ ಆಪುಣೆ. ಮೂಲ ಕಾಸರಗೋಡು ಪಣ ಪಪ್ಪನ ಇಲ್ಲು ಉಪ್ಪಳ ಐಲ ದೇವಸ್ಥಾನದ ಕೈತಲ್ ಪಪ್ಪನ ಬೋದ ಬೀರಪ್ಪ ಅಂಬಾರಂದು ಸುಜಾತ ಅಂದ ಯಾಕಂದ್ರೆ ಈಗ ಇಲ್ಲ ಅವಳೆ ಉಪ್ಪಲಾಡು ಐಲಾಡು ಪಾರಲ್ ಒಂದು ಮಾತಿದೆ ಗೊತ್ತಾ, ಕಾಸರಗೋಡು ಹುಡುಗರು ಹೇಗಪ್ಪ ಅಂದ್ರೆ ಒಂದ್ಸಲ ಯಾರನ್ನಾದ್ರೂ ನಂಬಿಕೆ ಅಂದ್ರೆ ಒಬ್ಬರನ್ನ ಬಿಲೀವ್ ಮಾಡಿದ್ರೆ ಮತ್ತೆ ಯಾವ್ದು ಕೈ ಬಿಡೋದಿಲ್ಲ ಅಂತ. ಇದು ಸತ್ಯನ ನೀವು ಒಪ್ಕೋತೀರಾ? ನನ್ನ ಕೇಸಲ್ಲಿ ಸತ್ಯ ಅಲ್ವಾ? ಪಾರುಲ್ ಅವರೇ, ನಿಮ್ಮ ಮನೆತನ ಹೇಗಿದೆ? ಬೇಸಿಕಲಿ ನಾವು ಯುಪಿಯಿಂದ ಅಲಹಾಬಾದ್. ಸೊ ಅಮ್ಮ ಬಂದ್ಬಿಟ್ಟು MP, ಡ್ಯಾಡಿ UP. ಸೊ ಅವರು ಸ್ವಲ್ಪ ಆ ಕಡೆ ಎಲ್ಲ ಜೋರು, ಆ ಸೈಡ್ ಜೋರು. ಬಟ್ ನಾನು ಬಾರ್ನ್ ಆ್ಯಂಡ್ ಬ್ರಾಟ್ ಅಪ್ ಇನ್ ಬ್ಯಾಂಗ್ಳೂರ್. ಸೊ ನನ್ನ ಎಡ್ಯುಕೇಷನ್ ಎಲ್ಲನೂ ಬ್ಯಾಂಗ್ಳೂರಿಂದ.
ನಾವು 3 ಜನ ಮಕ್ಕಳು, 3 ಜನನು ಬ್ಯಾಂಗ್ಳೂರಿಂದಾನೇ ಓದಿ ಬೆಳೆದಿರೋದು. ಓಕೆ. MP UP ಈಗ ಕರ್ನಾಟಕ, ಇವಾಗ ಕರ್ನಾಟಕ, ಅದು ಮ್ಯಾಂಗ್ಳೂರ್. 2 states. ಓಕೆ. ಈಗ ನಾನು ಸೌತ್ ಇಂಡಿಯನ್ ಹುಡುಗನ ಮದುವೆ ಆಗ್ತಾ ಇದ್ದೀನಿ, ಲವ್ ಮಾಡ್ತಾ ಇದ್ದೀನಿ. ಮೊದಲಾಗಿ ಸೌತ್ ಇಂಡಿಯನ್ ಹುಡುಗನ ಲವ್ ಮಾಡ್ತಾ ಇದ್ದೀನಿ, ಮಂಗಳೂರು ಹುಡುಗ ಅದು ಕೂಡ. ಹೇಗೆ ಒಪ್ಕೊಂಡ್ರ ಮನೇಲೆಲ್ಲ? ಸ್ಟಾರ್ಟಿಂಗಲ್ಲಿ ಸ್ವಲ್ಪ ಇಶ್ಯೂ ಆಯಿತು, ಬಿಕಾಸ್ ನಾನು ಆ್ಯಸ್ ಅನ್ ಬೈ ಕಾಸ್ಟ್ ಅದು ಬ್ರಾಹ್ಮಿನ್ಸ್. ಹೌದು, UP ಬ್ರಾಹ್ಮಿನ್, ಫುಲ್ ಪಾರುಲ್ ಶುಕ್ಲ ಅಲ್ಲ. ಸೊ ಆಗ ಫಸ್ಟ್ ಹೇಳಿದಾಗ ಅವ್ರಿಗೆ ಸ್ವಲ್ಪ ಬೇಜಾರಾಯಿತು, ಬಿಕಾಸ್ ತುಂಬ ಆರ್ಥೋಡಾಕ್ಸ್ ಈಗ ಒಪ್ಕೊಳ್ಳಲ್ಲ. ನಮ್ಮ ಫ್ಯಾಮಿಲಿಲಿ ಒಂದು ಫಸ್ಟ್ ಲವ್ ಮ್ಯಾರೇಜ್ ಅಂದರೆ ನಮ್ಮ ಅಕ್ಕಂದೆ. ಸೊ ಸೆಕೆಂಡ್ ನಂದು, ಅಂದರೆ ಮುಂಚೆ ಇರಲಿಲ್ಲ ಅಕ್ಕಂದು, ಫಸ್ಟ್ ನಂದೇ ಹೇಳ್ಬೋದು ಲವ್. ಹೌದು. ಸೊ ಹೇಳಿದಾಗ ಸ್ವಲ್ಪ ಅವರಿಗೆ ಅಮ್ಮ ಫುಲ್ ಸಪೋರ್ಟ್ ಇತ್ತು, ಅಮ್ಮಂಗೇನು ಬೇಜಾರಿಲ್ಲ, ಅವ್ರು ಹೇಳಿದ್ರು ಓಕೆ ತೊಂದರೆ ಇಲ್ಲ ಅಂತ. ಬಟ್ ಅಪ್ಪನಿಗೆ ಸ್ವಲ್ಪ ಇತ್ತು, ಬೇಡ ಆಮೇಲೆ ಫಸ್ಟ್ ನಾನಂದೆ ಮೀಟ್ ಮಾಡಿ, ಇಲ್ಲ ಅಂದರೆ ನೋಡುವ ಅಂತ. ಸೊ ಆದಮೇಲೆ ಫಸ್ಟ್ ಮೀಟ್ ಮಾಡಿದ್ರಲ್ಲ, ಅವ್ರು ನನಗಿಂತ ಜಾಸ್ತಿ ಅವ್ರಿಗೆ ಇಷ್ಟ ಆಯಿತು. ಬೈ ನೇಚರ್ ಎಲ್ಲ ಅವರು ಲೈಕ್ ಹಿ ಈಸ್ ವೆರಿ ಡೌನ್ ಟು ಅರ್ತ್. ಅದೇ ಹೇಳಿದ್ನಲ್ಲ, ಅವ್ರ ನೇಚರ್ ಹೇಗಿದೆ ಅದನ್ನ ನೋಡಿ ಅವ್ರು ತುಂಬ ಇಷ್ಟಪಟ್ಟರು. ಸೊ ನಾವು ಹುಡುಕಿದ್ರೆ ಈ ಥರ ಹುಡುಗ ಸಿಗ್ತಿರ್ಲಿಲ್ಲ ಅಂತ ಹೇಳಿದ್ರು. ಹೇಳಿದ ತಕ್ಷಣ ಒಪ್ಕೊಂಡ್ರು. ಎಷ್ಟು ವರ್ಷಗಳ ಹಿಂದೆ ಆಗಿದೆ ಇದು? ನಾನು ಫಸ್ಟ್ ಇಯರ್ ಡಿಗ್ರಿಯಲ್ಲಿದ್ದಾಗ, ಸೆಕೆಂಡ್ ಇಯರ್ ಡಿಗ್ರಿಯಲ್ಲಿ ಹೇಳಿದ್ದು. ಅವರಂದ್ರು ಫಸ್ಟ್ ಎಡ್ಯುಕೇಶನ್ ಎಲ್ಲ ಮುಗಿಲಿ, ಅಕ್ಕಂದು ಮದುವೆ ಎಲ್ಲ ಮುಗಿಲಿ, ಆಮೇಲೆ ನಾವು ನಿಂದು ಮಾಡುವ ಅಂತ. ಓಕೆ. ಇಷ್ಟು ವರ್ಷದಿಂದ ಮನೆಯಲ್ಲೆಲ್ಲ ಒಪ್ಕೊಂಡೇ ಇದ್ರು, ತೊಂದರೆ ಇಲ್ಲ. ಅವ್ರು ಬರ್ತಾ ಇದ್ರು, ಮನೆಗೆಲ್ಲ ಬರ್ತಿದ್ರು, ಅಪ್ಪ ಅಮ್ಮ ಮೀಟ್ ಮಾಡ್ತಿದ್ರು. ನಾನು ಫ್ಯಾಮಿಲಿ ಜೊತೆನೇ ಇದ್ದಿದ್ದು, ಚಿಕ್ಕ ವಯಸ್ಸಿಂದನೂ ಫ್ಯಾಮಿಲಿ ಜೊತೆ ಇದ್ದೆ. ಸೊ ಇವರು ನಮ್ದು ಪರಿಚಯ ಆದಾಗ್ಲಿಂದ ಬೈ ಸೆಕೆಂಡ್ ಇಯರ್ ಡಿಗ್ರಿ ಬಂದು ಅಪ್ಪ ಅಮ್ಮನ ಮೀಟ್ ಮಾಡಿದ್ರು. ಈತ ಪೂರ ಕಥೆ ಆತಂಡು ವಾ ಪ್ರೋಗ್ರಾಮ್ ಪೋಂಡಲ ಲವ್ ಉಂಡಕೆಂಡಲ ಇಜ್ಜಿ ಅಂಚದಾಲ ಇಜ್ಜಿ ಪಂಡ್ರವಲ್ಲೆ ತೆಲಿಪುನೆ ತೆಲಿತೊಂದೆ ಪುನ ತಂದೆ ದಾಲ ಬರೋದು ಜನ ಪೃಥ್ವಿ ಅವೇ ಏನೋ ಅನ್ಕೋರದ ಮೌನಂ ಸಮ್ಮತಿ ಲಕ್ಷಣ ಈ ಅರ್ಥ ಅಂತ ನೋಡ್ತೇನೆ. ದಾಲ ಪರಂದೆ ಲಾಸ್ಟ್ ಸೀಕ್ರೆಟ್ ಅದಿನ ಇದ್ದಿನ ಪಂಡ ದೂರದಲ್ಲ ಅದು ಅಂಚ ದಾಯ ಬಕ್ಕಡೆ ಫಸ್ಟ್ ರಿವೀಲ್ ಮಾಡ್ಕೊಂಡು ಅಂತ ಇತ್ತೆ ಈರ್ನ ಇಲ್ಲಲ್ಲ ಪೋದು ಪನ್ನಗ ಅಮ್ಮ ಯಾನ್ ಇಂಚೆಂಚ ಒಂಜಿ ಪೊಣ್ಣ ಲವ್ ಮಾಡ್ತಾನಲ್ಲ ಪಂತಿನ ಜರ ಅಪ್ಪ ನಕ್ಲೆಗೆ ಒಂಚೂರು ಡೌಟ್ ಇತ್ತಂಡು, ಸಾಧಾರಣ ಡೌಟ್ ಇತ್ತಂಡು. ಇವಾಗ ರಿಯಾಲಿಟಿ ಶೋದ ಒಂದು ಬರೋ ಉಪ್ಪನಾಗ ಮೂಲ್ ಬತ್ ವರಣ್ಣೆ ಕಾರ್ ಗಡ್ಡ ಊರ್ನಾಗ ಡೌಟ್ ಬರೋದಿತ್ತು. ಫಸ್ಟ್ ಕಾಲ್ ಟಚ್ ಮಾಡ್ತಾರೆ ದೊಡ್ಡವ್ರು ಯಾರಾದ್ರೂ ಮನೆಗೆ ಬಂದ್ರೆ, ಅವ್ರದ್ದು ಫಸ್ಟ್ ನಾವು ಕಾಲ್ ಮುಟ್ಟೋದು, ಆಶೀರ್ವಾದ ತಗೊಳ್ಳೋದು, ಅದೇ ಅಭ್ಯಾಸ ಇತ್ತಲ್ಲ. ದೊಡ್ಡವರೆಲ್ಲ ಮುಟ್ಟಿದ ತಕ್ಷಣ ಅವರಿಗೆ ಡೌಟ್. ಓಕೆ. ಕಾಲ್ ಮುಟ್ಟಿದ ತಕ್ಷಣ ಪಂಡ ಕಾರ್ ಮುಟ್ಟಿದ್ದು ಆಶೀರ್ವಾದ ತೊಲ್ಲಕ ನಮ್ಮದಲ್ಲ ಪಂಡೇರ ಅಮ್ಮ ಗೊತ್ತಾಪ ಜಾವುಪುರ ಚಿಕ್ಕಮ್ಮ ಬರ ಎತ್ತಾರ ಅಕ್ಲೆ ಬರೋ ಕ್ಲೀನ್ ಗೊತ್ತಾತ ವಿಷಯ ಅಂಚ ಅಕ್ಲ ಬಂದಿರ್ತಾರೆ ಎಂಕ್ಲೆಗ ಆನಿಯ ಡೌಟ್ ಇತ್ತು. ನಾನು ಆಲ್ಮೋಸ್ಟ್ ಇಲ್ಲದ ಒಂಚೂರು ಡೌಟ್ ಇತ್ತು ಪಾಪ ಇರತ್ತಾನಂಟೆ ಫೋನ್ ಹಿಂದಿ ಬಾತಿರ್ನ ಗೊತ್ತಾಗ ಹಿಂದಿದ ಏರ ಉಲ್ಲೇರು ಬಂತ ಅಂಚ ಗೊತ್ತಿತ್ತಂಡು. ಬೊಕ್ಕ ಯಾಪಲ ಬ್ಯಾಂಗ್ಳೂರ್ ಅಮ್ಮ ಬೆತ್ತನ ಪಪ್ಪ ಬತ್ತನ ಮೂಲ ಯಾಪಲ ಬತ್ತ ತಿಕ್ಕೊಂಡಿತ್ತಲ್ಲ ಪಾತಿರ್ನಿತ್ತಲ್ಲ. ಬೊಕ್ಕ ಲಾಸ್ಟ್ಗೆ ರೀಲ್ ಬಾಂಬ್ ಕೂಡ ತಿನ್ ಮೊಕ್ಲೆ ಬರ್ತದೆ ಮೊಲ್ಲ ಅಮ್ಮಲ ಮೊಲ್ಲ ಅಕ್ಕನ ಮದ್ಮೆದ ಇನ್ವಿಟೇಷನ್ ಕಾರ್ಡ್ ಕೊರ್ನಾಗ ಬರ್ತದೆ ಬಾಂಬ್ ಪಡತ್ತೇರು ಏನಿತ್ತು ಜಿಗ್ಲಾಡ್ ಮಾತ್ರ. ಅಕ್ಕನ ಮದ್ವೆ ಇತ್ತು. ಸೊ ಅದೇ ಟೈಮಲ್ಲಿ ನಮ್ಮಮ್ಮ ಹೇಳಿದ್ರು ನಿಂದು ಹೇಳುವ ಟೈಮ್ ಅಂದ್ರೆ ಏಜ್ ಆಗ್ತಾ ಇದೆ ಅವರು. ನಾನು ಅಮ್ಮ ಹೋಗಿದ್ವಿ, ಆವಾಗ ಅಮ್ಮ ಹೇಳಿದ್ರು ಅಂತ ಇವ್ರ ಅಕ್ಕನಿಗೆ. ಸೊ ಅವ್ರಿಗೂ ಸ್ವಲ್ಪ ಶಾಕ್ ಆಯ್ತು, ಎಂತ ಇದು ಏನಾಗ್ತಿದೆ ಅಂತ. ಆಮೇಲೆ ಅವರೆಲ್ಲ ತುಂಬಾ ಲೈಕ್ ಮೇನ್ ಇವ್ರ ಕಾರಣ ಅಲ್ಲ ನನ್ನ ಮದುವೆಗೆ, ಅವ್ರ ಫ್ಯಾಮಿಲಿ ತುಂಬಾ ಒಳ್ಳೆಯದು. ತುಂಬಾ ತುಂಬಾ ಅಲ್ಲ ನಮ್ ಕಡೆ ಎಲ್ಲ ಹೆಣ್ಣು ನೋಡೋದಕ್ಕೆ ಹೋಗುದು, ನೀವ್ ಗಂಡು ನೋಡ್ಲಿಕ್ಕೆ ಅಂದ್ರೆ ಮನೆಗೆ ಬಂದು ಇವ್ರು ಬರ್ಬೇಕಿತ್ತು ಅವತ್ತು ಜೊತೆಗೆ ಒಟ್ಟಿಗೆ, ಬಟ್ ಅವ್ರದ್ದೆಲ್ಲ ಶೂಟಿಂಗ್ ಇತ್ತು. ಸೊ ಅದಕ್ಕೆ ನಾನು ಅಮ್ಮ ಹೋಗಿದ್ದೆ. ಓಕೆ. ಏನ್ ಮಾಡ್ಕೊಂಡಿದ್ದೀರಾ ನೀವು ಪಾರು? ನಾನು BSc ಕಂಪ್ಯೂಟರ್ ಸೈನ್ಸ್ ಕಂಪ್ಲೀಟ್ ಮಾಡಿದ್ದೆ. ಅದಾದ ನಂತರ IT ಅಲ್ಲಿ ಹೋಗಿದ್ದು. ಅದಾದ್ಮೇಲೆ ಡೊಮೇನ್ ಚೇಂಜ್ ಮಾಡಿದ್ದು, ಇಷ್ಟ ಆಗ್ಲಿಲ್ಲ ಅಂತ ತಿರ್ಗಾ ಮಾರ್ಕೆಟಿಂಗ್. ಇವಾಗ ಕಂಪ್ಲೀಟ್ಲಿ ಸೇಲ್ಸ್ ಅಂಡ್ ಮಾರ್ಕೆಟಿಂಗ್ ನ್ಯೂಸ್ 18 ಇಂಡಿಯಾಲಿದ್ದೆ. ಇವಾಗ ರಿಸೈನ್ ಮಾಡಿದ್ದೀನಿ. ಸೊ ABP ನ್ಯೂಸ್ 24 ಇಂದ ಜಾಯಿನ್ ಮಾಡ್ತಾರೆ. ಓಕೆ. ಈಗ ನೀವು ಬ್ಯಾಂಗ್ಳೂರಲ್ಲಿ ಇದ್ದೀರಾ? ಹೌದು. ಇವರು ಬ್ಯಾಂಗ್ಳೂರಲ್ಲಿ? ಇವರು ಸದ್ಯಕ್ಕೆ ಬ್ಯಾಂಗ್ಳೂರು. ಅವ್ರದ್ದು DL ರಿಲೀಸ್ ಆದ್ಮೇಲೆ ಪ್ರಮೋಷನ್ ಟೈಮಲ್ಲಿ ಅಲ್ಲಿ ಬರ್ತಾರೆ. ಆಗ್ತಾ ಇದೀವಿ. ಅಷ್ಟ ತನಕ ಫೋನಲ್ಲಿ ನಮ್ದು ಇದ್ದಿದ್ದೆಲ್ಲ. ಸೊ ನಾವು ಮುಂಚೆ ಅಂತೂ ನಾವು ಮೀಟ್ ಮಾಡುವಾಗ ಹಲೋ ಹಲೋ ಅಂತಾನೆ ಹೇಳೋದು, ಅಷ್ಟು ಅಭ್ಯಾಸ ಆಗಿತ್ತು. ನಾವು ಫೋನಲ್ಲಿ ಮಾತಾಡ್ತಿದ್ವಲ್ಲ, ಅದರಿಂದ ಮುಂದೆ ಬಂದ್ರು ನಾವು ಹಲೋ ಅಂತ ಹೇಳ್ತಾ ಇದ್ವಿ. ಅಂದ ವಂಚನೆ ಆಗುತ್ತ ಪಂಡ
ಲಾಸ್ಟ್ಗೆ ಪಂಡ ಪಾತ್ರೆ ಲಾಸ್ಟ್ಗೆ ಹಲೋ ಹಲೋ ಕೇನೊಂದಿಜ್ಜಿ ಎದುರುಡಪ್ಪ ಪಂಡ ಆ ಲೆವೆಲ್. ಆಮೇಲೆ ವಿಡಿಯೋ ಕಾಲ್ ಆಯ್ತಲ್ಲ, ಸೊ ದಟ್ ಮೇಕ್ ಅವರ್ ಲೈಫ್ ಮೋರ್ ಈಸಿ. ಸೊ ಮದ್ಮೆ ಕೊಂತೆ ಪಾಪ ಯಾರ ಅಂದ ಪೃಥ್ವಿ ಏರು ಅಂದ್ ಆವಡಪ್ಪ ಈಗ ನಾವು ಕೇಳ್ತಿದ್ವಪ್ಪ ಶೇರ್ನಿ ಅಂತ. ಅವು ಏತ್ ಶೇರ್ ತರ ತೋರಿಸ್ಕೋಬೇಕಲ್ಲ. ನಿಜ ಹೆಂಗಲ್ಲ ಇದು ಈ ತೋರ್ತು ಮೇ ಬಿ ಈತ ಸಮಯ ರಿಲೇಶನ್ಶಿಪ್ ಒರಿಯರ್ ಲಡಾಯಿಂದ ಕಾರಣ ಅಂತ ಬನೋಲಿ ಪಂಡ ಎಂಕಲ್ ಮಸ್ತ್ ಲಡಾಯಿ ಮಲ್ಪ ಬಕ್ ಅವು ರಾಜ್ಯ ಅನ್ನಾಗ ಕರೆಕ್ಟ್ ಆಪುನು. ರಾಜ್ಯ ಅನ್ನಾಗ ಹೊಸ ರಿಲೇಶನ್ಶಿಪ್ ಸ್ಟಾರ್ಟ್ ಆಯ್ಲಾಗ ಆಪುನು ಅಂಚದ ಈತು ಒರಿ ನಾನು ಎನ್ನ ಒಂಜಿ ಮಂಡ್ಯಡ ಅಂಚನೆ ಉಪ್ಪುನು. ಏರ್ ಜಾಸ್ತಿ ಗಲಾಟೆ ಅಲ್ಪ ನೀರು ಕಾನ್ ಜಾದ ಜಗಳ ಕಟ್ತೆ. ಮೇನ್ ನಾವಿಬ್ರು ಜೊತೆಗಿರೋದು ಮೇನ್ ರೀಸನ್ಸ್ ಇವ್ರ ಫ್ರೆಂಡ್ಸ್ಗಳು. ಅವ್ರು ಕಾಲ್ ಮಾಡಿ ಕನ್ವಿನ್ಸ್ ಮಾಡ್ತಿದ್ರು. ಅಯ್ಯೋ ತುಂಬಾ ಜನ ಇದ್ದಾರೆ, ಎಲ್ಲದ್ರ ಜೊತೆಗೆ ಎಲ್ರ ಹೆಸರು ತಗೋತಾ ಅವೆ ಲಡಾಯಿ ಯಾವೊಂದು ಲಡಾಯಿ ಮೇನ್ ನಮ್ಮ ಅವೊಂದು ಮೇನ್ ನಮ್ಮ ಐ ಥಿಂಕ್ ಅದು ನಮ್ ರಿಲೇಶನ್ಶಿಪ್ ಫೌಂಡೇಶನ್ ಅಂತ. ಫೈಟ್ ಇಂದಾನೆ ನಮ್ದು ಸ್ಟಾರ್ಟ್ ಆಗಿದೆ ಅಲ್ವಾ. ಈವನ್ ರಿಯಾಲಿಟಿ ಶೋ ಅಲ್ಲಿ ಲೈಕ್ ಫಸ್ಟ್ ನಾನು ಇವ್ರಿಗೆ ಇಷ್ಟಪಡ್ತಿರ್ಲಿಲ್ಲ, ಕಾಂಪಿಟೇಟರ್ ಅಲ್ಲ, ಸೊ ಯಾವಾಗ್ಲೂ 2 ಪಾಯಿಂಟ್ಸ್ ಇಟ್ಕೊಂಡು ಹೋಗೋರು. ಸೊ ಅದು ನೋಡಿ ಬೇಜಾರಾಗ್ತಿತ್ತು. ಆಮೇಲೆ ತುಂಬಾ ಬಯಾಸ್ಡ್ ಸೆಷನ್ ಅದು ಇದು ಅಂತ ಇರುತ್ತಲ್ಲ ಕಾಂಪಿಟೇಷನ್. ಸೋತದ್ ಲಡಾಯಿ ಬಂದು ಸೆಮಿಫೈನಲ್ ಕ್ವಾರ್ಟರ್ ಫೈನಲ್ ಮೊಕ್ಲೆಗ್ಲ ಎಂಕ್ಲೆಗ್ಲ ಅವನ್ ಲೀಗ್ ಲೆಕ್ಕ ಎತ್ತೀನಿ ಪಂಡ ಕಾಂಪಿಟೇಷನ್ ಪಂಡ ಡೈರೆಕ್ಟ್ ಅಂಚ ಕ್ವಾರ್ಟರ್ ಫೈನಲ್ ಮೊಕ್ಕಲು ತೆಗೆದೀನಿ ಎಂಕ್ಲೆಗ್ ಮೊಗಲ ಡ್ಯಾನ್ಸ್ ಆಕ್ಚುಲಿ ಎಂಗೆಲ್ಲ ದೆಡ್ಡ ಆದಿತ್ತು ಸಾಧಾರಣ ಮಟ್ಟಿಗೆ. ಆಂಡ ಎಂಗೆಲ್ಲ ಡ್ಯಾನ್ಸ್ ತೂದು ಜಡ್ಜ್ ಒಂಚೂರು ಒಂದಾಯರು ಪಂಡ ಜಡ್ಜಸ್ ಪೂರ ಎಂಕ್ಲೆಗ್ ಬಾರಿ ಎಡ್ಡ ಒಂದಿತ್ತೇರು. ವಿಜಯ ರಾಘವೇಂದ್ರ ಸರ್, ಅನುಪ್ರಭಾಕರ್ ಮೇಡಮ್, ಬೊಕ್ಕ ಅಜಯ್ ರಾವ್ ಅಕಲ್ಪುರ ಅಕ್ಲೇಪುರ ನಮ್ಮ ಟೀಮ್ ಬಣ್ಣ ಬಾರಿ ಇಷ್ಟ. ಫಸ್ಟ್ ರೌಂಡ್ ಮ್ಯಾಜಿಕ್ ಮಲ್ತ ಆತನ್ ಅಂಚ ಅಕ್ಲೆಗೆ ಮಂಡ್ಯ ರಮೇಶ್ ಸರ್ ಆಂಕರ್ ಅಕ್ಲೆಲ್ಲ ನಮ್ಮ ಟೀಮ್ ಬಾರಿ ಇಷ್ಟ. ಮೊಗಲ್ ಸೋತದು ಮೊಗಲ ಆನಿ ಮಾತ್ರ ಮೊಗಲ ಡ್ಯಾನ್ಸ್ ಅಡ್ವಾಂಟೇಜ್ ಎಡ್ಡೆ ಆತಜಿ. ಕ್ವಾರ್ಟರ್ ಫೈನಲ್ ಮಾತ್ರ ಆಗಲ್ಲ ಡ್ಯಾನ್ಸ್ ಎಡ್ಡೆ ಆತ ಹೆಂಗಲ್ಲ ಇರ್ತದೆ ಅವು ಹೆಂಗ್ ಗೊತ್ತು ಯಾಂದ ನಾನು ಸೂಪರ್ ಮಾರ್ಕ್ ಕಮ್ಮಿ ಕೊಡ್ರ ಇಜ್ಜದೆ. ಒಬ್ರು ಮಾತಾಡ್ತಿರ್ಲಿಲ್ಲ, ಒಬ್ರು ಮಾತಾಡಲ್ಲ. ಮಂಗ್ಳೂರ್ ಟೀಮ್ ಅಂದ್ರೆ ಅಂಚ ಮೊಗಲ ಫುಲ್ ಲಡಾಯಿ ಸೋತಿ ಬೊಕ್ಕ ಮೊಗಲ ಲಡಾಯಿ ಫುಲ್ ಅಂಚ ಇಂಚ ಆನಿ ಮುಟ್ಟ ಮೊಗಲು ಬಾರಿ ಫ್ರೆಂಡ್ಸ್ ಇರ್ತಾರೆ ಎಂಗಲ್ ಬೊಕ್ಕ ಪಾತ್ರ ಉಜ್ಜಾರ ಎಂಕಲ್ ಏರ್ ಸೋತಿ ಬೊಕ್ಕ. ಮಂಗಳೂರು ಟೀಮ್ ಅಂದ್ರೆ ಅಷ್ಟು ಸೈಲೆಂಟ್ ಯಪ್ಪ. ಅವ್ರು ಒಂದ್ ಕಡೆ ಇರ್ತಾರೆ, ಸಕ್ಕದಾಗಿ ಪರ್ಫಾರ್ಮ್ ಮಾಡಿ ಹೋಗ್ಬಿಡ್ತಾರೆ ಅಷ್ಟೇ. ಮತ್ತೆ ಏನು ತರಲೆ ಏನು ಇಲ್ಲ ಸೈಲೆಂಟ್. ಹುಡುಗಿರು ತುಂಬಾ ಫ್ಯಾನ್ಸ್ ಇವ್ರಿಗಂತೂ ಕೇಳ್ಬಿಡಿ. ಇಡೀ ಟೀಮ್ ಅಲ್ಲಿ ಒಬ್ರು ಫ್ಯಾನ್ಸ್ ಇದ್ರು ಇವರಿಗೆ. ಎಲ್ಲ ಡಿಸ್ಟ್ರಿಕ್ಟ್ ಇಂದ ಒಬ್ರೊಬ್ರು ಬಂದಿದ್ರು. ನೀವ್ ಹೋಗಿ ಮೊದ್ಲಾಗಿ ಮಾತಾಡಿಸಿದ್ರ ಅವ್ರನ್ನ? ಆಕ್ಚುಲಿ ಹೌದು, ನನ್ನ ಫ್ರೆಂಡ್ ಒಬ್ಳು ಇದ್ಲು. ಸೊ ಅವಳು ಹೇಳಿದ್ದು ಹೋಗಿ ಮಾತಾಡ್ಸುವ ಆರ್ಟಿನ, ಹೋಗಿ ತುಂಬಾ ಚೆನ್ನಾಗಿ ಡಾನ್ಸ್ ಮಾಡ್ತಾರೆ. ನಾನು ಅಂದೆ ಇಲ್ಲ ಬೇಡ ಅಂತ. ಫಸ್ಟ್ ನಾನು ಅವ್ರನ್ನ ನಾರ್ತ್ ಇಂಡಿಯನ್ನೇ ಅನ್ಕೊಂಡಿದ್ದೆ, ಅದಕ್ಕೆ ಕಾಳಜಿ. ನಾರ್ತ್ ಇಂಡಿಯನ್ ಅನ್ಕೊಂಡಿದ್ವಿ. ಹೋಗಿ ಲೈನಲ್ಲಿ ನಿಂತಿದ್ರು, ಊಟಕ್ಕೆ ನಿಂತಿರ್ತಾರೆ ರಾಮೋಜಿ ರಾವ್ ಅಲ್ಲಿ. ಒಬ್ರು ನಮಗೆ ಬೇರೆ ಇದಿತ್ತು, ಇವರಿಗೆ ಬೇರೆ ಇರ್ಲಿಕ್ಕೆ ಹೋಟೆಲ್ ಸಪ್ರೇಟ್ ಇತ್ತು. ಊಟಕ್ಕೆ ಮಾತ್ರ ಎಲ್ಲ ಒಟ್ಟಿಗೆ ಹೋಗ್ಬೇಕು. ಸೊ ಅಲ್ಲಿ ಇವರು ನಿಂತಿದ್ರು ಊಟ ಮಾಡ್ಲಿಕ್ಕೆ. ಇವ್ರಿಗೆ ನೆನಪು ಇಲ್ಲ ಅದು. ಸೊ ಆವಾಗ ಫ್ರೆಂಡ್ ಕರ್ಕೊಂಡು ಹೋಗಿ ಮಾತಾಡಿಸ್ತಾ ಇದ್ರು. ಅವರು ಆವಾಗ ಕೇಳಿದ್ರು ನಿಮ್ಮ ಹೆಸರೇನು ಅಂತ. ಇವ್ರು ಹೇಳಿದ್ರು ನಾಗರಾಜ್. ಅಯ್ಯೋ ಅಲ್ಲೇ ಬೇಜಾರಾಯ್ತು. ನಾಗರಾಜ್ ಸೌತ್ ಇಂಡಿಯನ್ ಡಾರ್ಲಿಂಗ್ ಎಲ್ಲಿಗೆ ಅಂದ್ರೆ ಕಾಳು ಬೇಯೋದಿಲ್ಲ ಅಂತ, ನೆಂದೋದಿಲ್ಲ ಅಂತ ಹೇಳಿ ಸುಮ್ನೆ ಹೋಗ್ಬಿಟ್ವಿ. ಆಮೇಲೆ ಇನ್ನೊಂದು ನನ್ನ ಫ್ರೆಂಡ್ ಬಂದ್ಲು, ಕೇಳಿದ್ರು. ಸೊ ಇವ್ರು ಹೇಳಿದ್ರು ಮಂಗಳೂರು ಅಂತ. ಆಮೇಲೆ ಇವರಿಬ್ರು ಶುರು ಆಯ್ತು, ಓ ಕುಂದಾಪುರ ಮಂಗಳೂರ ಹಾಗೆ ಹೀಗೆ ಅಂತ ಇವ್ರು ಮಾತಾಡಕ್ ಶುರು ಆಯ್ತು. ಇನ್ನೊಬ್ರು ನನ್ನ ಫ್ರೆಂಡ್ ಇದ್ಲಲ್ಲ, ನಾವಿಬ್ರು ಬಂದು ಊಟ ಮಾಡಿದ್ದಷ್ಟೇ. ಅದೇ ಲಾಸ್ಟ್ ಮಾತಾಡಿದ್ದು. ಅದಾದ್ಮೇಲೆ ಫುಲ್ ಬ್ಯುಸಿ ಆಗ್ಬಿಟ್ವಿ. ಲೈಕ್ ಅಲ್ಲಿಂದ ರಾಮೋಜಿಯಿಂದ ಹೋಗ್ಬಿಟ್ವಿ. ಅಷ್ಟು ಮಾತಾಡ್ತಿರ್ಲಿಲ್ಲ. ಅದೇ ಪೃಥ್ವಿ ಅವರು ಯಾರ ಜೊತೆನೂ ಅಂದ್ರೆ ಹುಡುಗಿರ್ ಜೊತೆ ಎಸ್ಪೆಷಲಿ ಜಾಸ್ತಿಯಾಗಿ ಮಾತಾಡೋದಿಲ್ಲ. ಕಾರಣ ಏನು, ನೀವು ಬ್ರೇಕ್ ಹಾಕಿದ್ರ? ಇಲ್ಲ, ಇವರು ಮಾತಾಡ್ತಾರೆ ಕಡಿಮೆ, ಅದೇ ಫೋನಲ್ಲಿ ಅಷ್ಟೇ, ಮುಂದೆ ಮಾತಾಡಲ್ಲ. ಅಂದ್ರೆ ಬೇರೆ ಹುಡುಗಿರ ಜೊತೆ ಫೋನಲ್ಲಿ ಮಾತಾಡ್ತಾರೆ ಅಂದ. ಇಲ್ಲ ಮಾತಾಡ್ತಾರೆ, ತುಂಬಾ ಮಾತಾಡ್ತಾರೆ. ಫೋನು ಆಮೇಲೆ ಚಾಟ್ ಮಾಡೋದು ಅದೆಲ್ಲ ಜಾಸ್ತಿ. ಇಲ್ಲಪ್ಪ, ತುಂಬಾ ಸೈಲೆಂಟ್ ಹುಡುಗ. ಒಳ್ಳೆ ಹೆಸರಿದೆ ಅವ್ರಿಗೆ. ಹೆಸರಿದೆ, ಒಳ್ಳೇದು. ನಾ ಹೇಳ್ತಿರೋದು ಫೋನಲ್ಲಿ ಮಾತಾಡ್ತಾರೆ, ಅದ್ರಲ್ಲಿ ಏನ್ ಕೆಟ್ಟದು. ಆಸ್ ಅ ಫ್ರೆಂಡ್ ಇಸ್ ಅ ವೆರಿ ಗುಡ್ ಫ್ರೆಂಡ್. ಆಸ್ ಅ ಫ್ರೆಂಡ್ ಇಸ್ ಅ ವೆರಿ ಗುಡ್. ಪೃಥ್ವಿ ಏಪಲ ತೆಲ್ತೊಂದಿಪ್ಪರತ ಇರ್ನ ಸ್ಮೈಲ್ ದ ಸೀಕ್ರೆಟ್ ದಾದ ಪಾರುಲ ಹಾ ಒಂಜಿ ರೀತಿ ಪಾರುಲ ಒಂದು ಬನೋಲಿ ಅವತ್ತಂದ್ರೆ ಸ್ಮೈಲ್ ಮಾಡ್ತಂದೆ ಪೋಡತ್ತೆ ದಾಯ ಬೊಕ್ಕಡೆ ಬೇಜಾರು ಅಂತದಲ್ಲ ಮಾತೆರ್ಲ ಅಂಚೆ ಪೂಜಾರ ಅದ್ ಮಾತೆರ್ಲ ಪೂಜಾರು. ಬಟ್ ಸ್ಮೈಲ್ ಒಂಜಿ ಮನುಷ್ಯಾಗ ಬೋಡು ಸ್ಮೈಲ್ ಅಂದತ್ತು
ಕಂಪ್ಯಾಷನ್ ಬೋರ್ಡ್ ಒಂದು ಬಂತು ಎನ್ನ ಒಂಜಿ ಒಂದು ಬಂಡ ಪ್ರತಿಯೊರೆಗ್ಲ ಖುಷಿ ಅದು ಉಪ್ಪೋಡು ಪ್ರತಿಯೊರ್ನೊಟ್ಟೆಲ್ಲ ಖುಷಿ ಉಪ್ಪೋಡು ಆ್ಯಂಡ್ ಮಾತೆರೆಗ್ಲ ಖುಷಿ ಉಪ್ಪೋಡು. ದಟ್ ಈಸ್ ಅವರ್ ಲೈಫ್ ಶುಡ್ ಬಿ. ನಮ್ಮ ಪಕ್ಕಡೆ ಎರಡಲ್ಲ ಕೋಪ ಮಲ್ತದು ಒಂದು ಮಲ್ತದು ದಾದನ ಗ್ರಜ್ಜದಿ ಒಂದು ದಾಲ ಪ್ರಯೋಜನ ಹೆಚ್ಚಿ ವಿ ಲಿವ್ ಫಾರ್ ಸಮ್ ಇಯರ್ಸ್ ದೆನ್ ವಿ ಗೋ. ಅವು ದಾಲ ಅರ್ಥ ಇಜ್ಜಂದೆ ಓಪನ್ ಒಂದು ಎನ್ನ ಪಾಲಿಸಿ ಹೋಗ್ಕೊಂಡ ಮಾತಾಡ ಎಡ್ಡೆಪ್ಪೋಡು ಮಾತಾಡಲ ಖುಷಿ ಟುಪ್ಪೋಡು ಆ್ಯಂಡ್ ಶುಡ್ ಗಿವ್ ರೆಸ್ಪೆಕ್ಟ್ ಟು ಎವ್ರಿ ಒನ್. ಅವು ಎನ್ನ ಮಂಜ ಲೈಫ್ ಪಾಲಿಸಿ ಲೆಕ್ಕ ದಿ ಒಂದೆ ಏತ್ ಮುಟ್ಟ ಒರಿ ಉಂಡು ಗೊತ್ತಿತ್ತು ಓಡಿತ್ತು. ನಿಜಪ್ಪ ಖುಷಿಟ್ಟಿತ್ತಲ್ಲ ಏ ಪಗ್ಲ ಇಪ್ಪುಂಡು ಮದಿಮೆ ಆಯಕ್ಕದ ಲೈಫ್ ಎಂಚೊಡ್ನಿಕಲ್ಲ ಹೆಂಗಲ್ಲ ಆತ ಡಿಫ್ರೆನ್ಸ್ ಬಂದು ಇಜ್ಜಿ ಬಟ್ ಒನ್ ಥಿಂಗ್ ಇಸ್ ಒಂಚೂರು ಸಿಸ್ಟಮ್ಯಾಟಿಕ್ ಅವನು ಮದ್ವೆ ತುಂಬ ಟ್ರಸ್ ಇತ್ತೆ ಓಲ್ ಎಂಚಿನ ಓಲು ಪೂರ ಉಪ್ಪುನು ಮದ್ವೆ ಆಗ್ಬೇಕೈತೆ ಇಲ್ಲ ಬರೋಡತ್ತೆ ದಿನಲ್ಲ ಟೈಮು ಬರೋಡು ಅದು ಅಂಚಿನ ರಿಸ್ಟ್ರಿಕ್ಷನ್ ಬರೋದಲ್ಲ ಬಾಡೊಂದು ಇಜ್ಜಲ್ ಇಲ್ಲಡಲ್ಲೇ ಗಮ್ಮತ್ ಹಾಕೊಂಡು ಇಲ್ಲಡ ಮಾತೆರ್ಲ ಪಪ್ಪ ಅಮ್ಮ ದೊಡ್ಡಮ್ಮ ಬೊಕ್ಕ ಜೋಕ್ಲು ಬರೋಲ್ಲೇರು ಅಂಚದ ಅಂಚಿನ ಬರೋದಾಲಜ್ಜಿ ಬಟ್ ದುಮ್ಮಾಂಡ ಓಲು ಹಿಂಗೆ ಆರ್ಟಿಸ್ಟ್ ನಕಲ್ ಅಂಚನದೆ ಅವ್ಲ ಪ್ರೋಗ್ರಾಮ್ ಅವ್ಲ ಆಂಡ್ ಮೂಲಾಂಡ್ ಕೆಲಸರಿ ಇಲ್ಲ ಬರ್ರೆಗ ಆಪುಜಿ ಬಟ್ ಇತ್ತವು ಬರೋ ಒಂಚೂರು ಕಟ್ಟದು ಸೀದರ್ ಇಲ್ಲ ಬರ್ಪಿನ ಒಂಚೂರು ಸೀನ್ ಉಂಟು ಬ್ಯಾಂಗ್ಳೂರ್ ಇಪ್ಪಿರತ್ತ ಅಂದ್ ಬ್ಯಾಂಗ್ಳೂರ್ ಜಾಸ್ತಿ ಸಮಯ ಅನ್ನ ಹಿಂಗ್ ಫಸ್ಟೇ ಬತ್ ವಾರಂಟ್ ಬೈದನ್ ಬ್ಯಾಂಗ್ಳೂರ್ ಬರೋಡು ಬಂದು ಜಾಸ್ತಿ ಉಂತರಜ್ಜಿ ಮೂಲ್ ಎಂಚ ತುಳು ಇಂಡಸ್ಟ್ರಿ ದೂರ ಅಲ್ಪರ ನಾ ಹೇಳಿಲ್ಲ ಬಟ್ ಹೇಳಿದ್ದು ಅಲ್ಲಿ ಬರ್ಬೇಕು ಇನ್ನು. ಓಕೆ ಅಲ್ಲಿಂದ ಇಲ್ಲಿ ಬಂದು ಇಂದಾನೆ ದೂರ ಇದೀವಲ್ಲ ಸೊ ನಾವು ನಮಗೆ ಇವಾಗ ಜೊತೆಗಿದ್ದೀವಿ ಸೊ ಐ ಥಿಂಕ್ ಜೊತೆಗಿದ್ರೆ ಇನ್ನೂ ಜಾಸ್ತಿ ಪ್ರೀತಿ ಉಕ್ಕಿ ಬೆಳೆ. ಒಂದ್ ಮಾತಿದೆ ದೂರ ಇದ್ದಷ್ಟು ಪ್ರೀತಿ ಜಾಸ್ತಿ ಅಂತ ನೀವು ಜೊತೆಯಲ್ಲಿ ಜಗಳ ಜಾಸ್ತಿ ಜೊತೆಗಿದ್ರೆ ಕಡಿಮೆ. ಇವ್ರ ಮನೇಲಿ ನಾನು ಇವ್ರಿಗೆ ಫೋನ್ ಮಾಡೋದೇ ಇಲ್ಲ ಫೋನ್ ಮಾಡೋದೇ ಇಲ್ಲ ಅಲ್ಲಿ ಫುಲ್ ಬಿಸಿ ಆಗಿರ್ತೀನಿ ಅಲ್ಲಿ ಇವ್ರು ಕೇಳೋದು ನೀನು ಕಾಲ್ ಇಲ್ಲ ಅಂತ. ಅವನ್ ಹೆಂಗ್ ದೂರ ಎತ್ತಿನತ್ ಲಡಾಯಿ ಜಾಸ್ತಿ ಏನ್ ಬ್ಯಾಂಗ್ಳೂರ್ ಪೋನ ಬರೋ ಲಡಾಯಿ ಉಪ್ಪುಜಿ ಒಟ್ಟುಗುಪ್ಪನ ಲಡಾಯಿ ಕಮ್ಮಿ ಉಪ್ಪುಂಡು ಬಟ್ ಕಮ್ಮಿ ದೂರ ದೂರ ಎತ್ತಿನ ಬರೋ ಲಡಾಯಿ ಸ್ಟಾರ್ಟ್ ಆಪುಂಡು ದಾದಾನೊಂದು ವಿಷಯಕ್ಕೆ ಶುರು ಆಪುಂಡು ಲಡಾಯಿ ನೆಟ್ಟೆನಿತೆ ಕರೆಕ್ಟ್ ಬತ್ತೋರ ಅಂದಿಕ್ಕೆ. ಓಕೆ ಇತನ್ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಉಂಡು ನೆಕ್ ಆನ್ಸರ್ ಮನ್ಪ್ಲೆ ಓಕೆನಾ ರೆಡಿ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಪಟಪಟ ಆನ್ಸರ್ ಕೊರಡು. ಓಕೆ ಪೃಥ್ವಿ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ಗೆ ನಾರ್ತ್ ಇಂಡಿಯನ್ ಫುಡ್ ಇಪ್ಪುಂಡ ಸೌತ್ ಇಂಡಿಯನ್ ಇಪ್ಪುಂಡ ಮ್ಯಾಂಗ್ಳೂರಿಯನ್ ಫುಡ್ ಇಪ್ಪುಂಡ ಮೋಲಾಂಡ ನಾರ್ತ್ ಇಂಡಿಯನ್ ಸೌತ್ ಇಂಡಿಯನ್ ಊಟ ಕಲಿಲ್ವಾ ಬರುತ್ತೆ ಕರ್ನಾಟಕ ಇವ್ರ ಸ್ಟೈಲ್ ಬ್ಯಾಂಗ್ಳೂರ್ ಸ್ಟೈಲ್ ಈ ಕಡೆ ಬರೋದಿಲ್ಲ ಈ ಕಡೆದು ಜಾಸ್ತಿ ನನಗೆ ಕಲ್ಪೋಡ ಇಷ್ಟನಾ ನನಗೆ ಕಲಿಯಕ್ಕೆ ಅಲ್ಲ ತಿನ್ನೋಕೆ ಓಕೆ ಐ ಆಮ್ ಓಕೆ ವಿತ್ ಎನಿ ಕೈಂಡ್ ಆಫ್ ಫುಡ್ ಓನ್ಲಿ ವೆಜ್ ಟ್ರೈ ಮಾಡಿದ್ದೀನಿ ಬಟ್ ದೆನ್ ನಂಗೆ ತಿನ್ನೋಕ್ಕಾಗಲ್ಲ ಇತ್ತ ಕಾಂಡ ಪಪ್ಪನ ರಿಕ್ವೆಸ್ಟ್ ಬರ್ಕೊಂಡು ಅವು ಮಲ್ಪಲ ಇನಿ ಒಂದು ಮಲ್ಪಲ ಅಂತ ಅದಕ್ಕೆ ಖುಷಿ ಪಂಡ ಮೊಲ್ನ ಕೆಲವೊಬ್ಬರ ನಾರ್ತ್ ಇಂಡಿಯನ್ ಐಟಮ್ಸ್ ಪೂರ ಪೂರಿ ಚಪಾತಿ ಪರಾಠ ಅವು ಒಂದು ಪೂರ ಮತ್ತೊಂದು ನಾನ್ ವೆಜ್ ತಿನ್ನೋದಿಲ್ಲ ಯಾವತ್ತು ವೆಜ್ ಆಗಿರ್ತೀರಾ? ಇಲ್ಲ ಎಗ್ ತಿಂತೀನಿ ಐ ಆಮ್ ವೆಜಿಟೇರಿಯನ್ ಸೊ ತೆತ್ತಿದ್ದೀನಿ ಪ್ರತಿ ಎಂತ ವೆಜಿಟೇರಿಯನ್ ಒಟ್ಟಿಗೆ ಅಡ್ಜಸ್ಟ್ ಆರ ಬಂಗ ಹೆಂಗ್ ಬಂಗಾನೆ ಸತ್ಯರ್ಲ ಬಂಗಾನೆ ಬಟ್ ಓಕೆ ನನಪ್ಪ ಇಲ್ಲಡು ಮಲ್ಪ ತೊಂದರೆ ಹೆಚ್ಚಿ ಮಲ್ನ ವೆಜ್ ಇಲ್ಲದ ಪ್ರೀತಿಯಿಂದ ಪೃಥ್ವಿಯವ್ರನ್ನ ಕರಿತಿದಂತ ಹೆಸರು ಜಾನುಜಿ ಓಕೆ ಇರ್ದಾತನ್ಲೆ ತೊಂತಾರೆ ಸೇಮ್ ಜಾನು ರಜ್ಜಂತಲ್ಲ ಉದರ್ ಸೇಮ್ ನಮ್ಮ ಅವೇ ಸ್ಪೆಷಾಲಿಟಿ. ಓಕೆ ಪೃಥ್ವಿ ಅವರಿಗೆ ಈ ವಿಷಯಕ್ಕೆ ಹೆಚ್ಚು ಸಿಟ್ಟು ಬರುತ್ತೆ? ನಾನು ಏನಾದ್ರೂ ವಿಷಯಕ್ಕೆ ನಾನು ಈ ತರ ಅಂದ್ರೆ ಅವ್ರು ಅಪೋಸಿಟ್ ಆಗಿ ಮಾತಾಡಿದ್ರೆ ಗೊತ್ತು ಅವ್ರು ಸರಿ ಇರ್ತಾರೆ ಅಂತ ಹಾಗೂ ಅಪೋಸಿಟ್ ಆಗಿ ಮಾತಾಡ್ತಾ ಇರ್ತೀನಿ. ಸೊ ಆ ತರ ವಿಷಯದಲ್ಲಿ ಇವು ಸ್ವಲ್ಪ ಚೊರೆಪಟ್ಟತ್ತು ಉದಾಹರಣೆ ವಿಷಯ ಅಲ್ಲೇ ಗೊತ್ತು ನಾನು ತಪ್ಪು ಮಂತಲ್ಲ ಅಂದು ಸೈಲೆಂಟ್ ಆದ ಬಿಡ್ತೀನಿ ಇಂಚ ಅವು ಹೆಂಗೆ ಕೇರ್ ಉಂಟು ಆರ್ಗ್ಯೂ ಮಲ್ಪಡು ಅತ್ತ ಆರ್ಗ್ಯೂ ಮಲ್ಪಡಂದತ್ತು ದಾದಾ ನಂಜಿ ವಿಷಯ ಕೋಪ ಅಂತಂದು ಇಂಚ ಸೈಲೆಂಟ್ ಉಪ್ಪು ಮಾತಾಡ್ಲಿಲ್ಲ ಅಂದ್ರೆ ಅವ್ರು ಕೋಪ ಬರುತ್ತೆ ಹೆಂಗೆ ಕೇರ್ ಉಂಡದು ಅದು ಜಾಸ್ತಿ ಪಾತ್ರನೆಲ್ಲ ಗಲಾಟೆ ಹಾಕ್ಬಿಡತ್ತೆ ಪಾತೆರ್ನ ಗಲಾಟೆ ಹಾಕೊಂಡು ಪಾತೆರ್ನ ಒಂಚೆ ಅಟ್ಲೀಸ್ಟ್ ಅರ್ಥ ಮಂತ ಮಾತಾಡಿಲ್ಲ ಅಂದ್ರೆ ಗಲಾಟೆ ಆಗ್ತದೆ. ಓ ಸ್ಪೆಷಲ್ ಜೋಡಿ ದಿನಟ್ ಏತ್ ಸತಿ ಕಾಳು ಪಾತಿರ್ದಾರು ಜಾಸ್ತಿ ಅದು ಪಾತಿರ್ದಿ ನಂಜಿ ಒಂಜಿ ಟೈಮ್ ಪಲ್ಲೆ ಒಂಜಿತೀರ ಅನ್ಸತ್ತೆ ಎವ್ರಿ ಐದು ಅವು ಎಂಕಲ್ನ ಇಂಚ ಗೊತ್ತಂದ್ರೆ ಅವು ಅಭ್ಯಾಸ ಅದು ಓದಿತ್ತಂಡ್ರಿ ಪಂಡ ಪಕ್ಕಡೆ ಫ್ರೀ ಪುನಃ ಟಪ್ಪ ಕಾಲ್ ಮಾಡ್ಕೊಂಡು ಪಾತಿರ್ ಅಂಚ ಅಂತ ಲೆಕ್ಕ ದೀತಿಜಿ ಒಂಜಿದಲ್ಲ ಪ್ರಾಬ್ಲಮ್ ಅದು ಜಾಸ್ತಿ ಇಡೀ ದಿನಲ್ಲ ಕಾಲ್ ಗಡಿ ಗಲಾಟೆ ಅಂದ್ರೆ ಲಾಂಗ್ ಕಾಲ್ಸ್ ಇಜ್ಜಿ ಕಾಲ್ಸ್ ಬರೋ ಶಾರ್ಟ್ ಆತೆ ಅವಲ್ಲ ವಿಷಯ ಹೇಳ್ಬೇಕಂತಂದ್ರೆ ಇವ್ರಿಗೆ ಇತರ ಮೂವಿ ಸಿಗ್ತದೆ ಆ ತರ
ಇದ್ರೆ ಪೂರ ಜಾಸ್ತಿ ಲಾಂಗ್ ಆಗುತ್ತೆ, ಇಲ್ಲ ಅಂದ್ರೆ ಹಾರ್ಡ್ಲಿ ಸಮ್ ಸೆಕೆಂಡ್ಸ್ ನಾವು ಮಾತಾಡ್ತೀವಿ. ಬಟ್ ಮಸ್ತ್ ಸರಿ ಸೆಕೆಂಡ್ 50 ಸೆಕೆಂಡ್ ದಿನಕ್ಕೊಂಜಿ 25 ಕಾಲ್ ಅಂತೂ ಗ್ಯಾರಂಟಿ. ಓಕೆ, ಜಾಸ್ತಿ ಕೋಪ ಮಲ್ಪುನಿ ವೈಫ್ ಒಂದು ಪಂಡಾರತ ಅಲ್ಲೇ ಬಂಡಲ್ಲ ಅದು ಅಂದ್ ವೈಫನ್ ಕೋಪ ಬಂದಾಗ ಕನ್ವಿನ್ಸ್ ಮಲ್ಪುನಿ ಎಂಚ ಕನ್ವಿನ್ಸ್ ಮಲ್ಪ ಟ್ರೈ ಮಲ್ಪ ಆಪುಜಿ ಕೆಲವು ಸರಿ ಏರುಂಡು ನಾನೇ ಬೊಕ್ಕ ಆವಂದ ಲಾಸ್ಟ್ಗೆ ಬೊಕ್ಕ ಬನ್ಪಿ ಬೊಕ್ಕ ಮೊಲ್ಲ ಪ್ಲಸ್ ಮೊಲೆಗೆ ಎಂಜಿನ ಪಂಡ ಓಣ್ಣ ವಿಷಯ ಆ ಹೀಟ್ ಪಂಡ ಆ ಒಂಜಿ ಗರ್ವದ ಟೈಮ್ ಅರ್ಥ ಆರ ಸಾಧ್ಯನೇ ಇಜ್ಜಿ ಅರ್ಥ ಆಪಿನೇಜಿ ಬೊಕ್ಕ ಲಾಸ್ಟ್ ಗಾಲೆಗೆ ಅವು ಗೊತ್ತಾದು ಅವು ಒಂದೊಂದು ವಿಷಯ ಮಲ್ಪೊರ್ಚಿ ಬಂಡ ಅವು ಕಾಲ್ ಮಲ್ತದು ಐಟದಲ್ಲ ಪ್ರಾಬ್ಲಮ್ ಏನಾದ್ರು ತಪ್ಪು ಮಾಡಿ ಬೆರಳು ಸುಟ್ಕೊಂಡು ಆಮೇಲೆ ಗೊತ್ತಾಗುತ್ತಲ್ಲ, ಅದ ಗೊತ್ತಾಪುಂಡು ಅದ ಗೊತ್ತಾಗ್ಬಿಟ್ಟು ಅಂದಿ ಪಂತಿನ ಸರಿ ಅವು ಕರೆಕ್ಟ್ ಅದಗನೆ ಅರ್ಥ ಮಾಡ್ತಂದು ಇತ್ತು ಸಮಸ್ಯೆ ಆತ ನಂಚನೆ ಒಂದು ದುಂಬುಡು ದಿಂಚ ಅಂಚನೆ ಅವು. ಪಾರಲ್ ಪ್ರಪೋಸ್ ಮಾಡಿದಂತಹ ಮೂಮೆಂಟ್ ಹೇಗಿತ್ತು? ರಿಯಲ್ ಮತ್ ಬೋಲು ಬಾಕಿಗ ಬೋಲು ಏ ರಿಯಲ್ ಅದೇ ನೋಡು ಏನೇ ನೋ ಐ ಟೆಲ್ ಯು. ಪ್ಲೀಸ್. ಸೊ ಆ ಟೈಮಲ್ಲಿ ನಂಗೆ ತುಂಬ ಖುಷಿಯಾಗಿತ್ತು. ಸೊ ಆ ಟೈಮಲ್ಲಿ ಅಭಿಷೇಕ್ ಬಚ್ಚನ್ ಮತ್ತು ಐಶ್ವರ್ಯ ರಾಯ್ ಬಚ್ಚನ್ ಅವ್ರದ್ದು ಮದುವೆ ಆಗ ಇಯರ್. ಸೊ ಇಟ್ ವಾಸ್ 2000 ಸಮಥಿಂಗ್, ಐ ಡೋಂಟ್ ರಿಮೆಂಬರ್ ದ ಇಯರ್. ಸೊ ಅವ್ರು ಕೇಳಿದ್ದು ನನಗೆ ಪ್ರಪೋಸ್ ಮಾಡಿದ್ದು, ಲೈಕ್ ವಿಲ್ ಯು ಬಿ ಮೈ ಐಶ್ವರ್ಯ ರಾಯ್ ಬಚ್ಚನ್. ತುಂಬ ಖುಷಿ ಆಯಿತು. ಆಮೇಲೆ ಓಕೆ ಅಂದೆ, ಆ್ಯಂಡ್ ದಿಸ್ ಲಾಟ್ ಆಫ್ ಬಟರ್ಫ್ಲೈಸ್ ಆ್ಯಂಡ್ ವೆರಿ ಹ್ಯಾಪಿ ಮೂಮೆಂಟ್ ಬಿಕಾಸ್ ಐ ವಾಸ್ ಲೈಕಿಂಗ್ ಹಿಮ್ ಇನ್ ಸೈಡ್ ಸಮ್ವೇರ್. ಸೊ ತುಂಬಾನೇ ಖುಷಿ ಆಯ್ತು. ಲೈಕ್ ಹೌದೇ ಐಶ್ವರ್ಯ ರೈನ ದಾದೆಗೆ ಪಂತನ ಎಂಕೆ ಗೊತ್ತಿಜ್ಜಿ ದಸರಾ ಕಾಲ್ ಹಾಕ್ದು ಬಿಡ್ನೆ ನಂದವೇ ದಾದೆಗೆ ಪಂತನ ಸುಮ್ಮನೆ ಏನೋ ಕಾನ್ವರ್ಸೇಷನ್ ನಡೀತಿತ್ತು ಅವ್ರದ್ದು ಮದುವೆ ಬಗ್ಗೆ, ನಾನು ನ್ಯೂಸ್ ಎಲ್ಲ ನೋಡ್ತಾ ಇದ್ದೆ. ಸೊ ಅವ್ರಿಗೆ ಹೇಳಿದ್ದು. ಸೊ ಅದು 10 ಮಿನಿಟ್ಸ್ ಆದ್ಮೇಲೆ ತಿರ್ಗಾ ಪುನಃ ಕಾಲ್ ಮಾಡಿ ಅವ್ರು ಹೇಳಿದ್ದು. ಓಕೆ ಪೃಥ್ವಿ ತೆರೆಗೆ ವೈಫ್ ಗೊಂಜಿ ಮೋಕೆಡ್ ಡೆಡಿಕೇಟ್ ಮಲ್ಪನಂಚಿಂತ ಈರ್ನ ಮೂವಿದ ಸಾಂಗ್. ಓ ಎನ್ನ ಮೂವಿದ ಸಾಂಗ್ ಒಳ್ಳೆಗೆ ಡೆಡಿಕೇಟ್ ಮಲ್ಪನಾಡು ಹೋಗ ನೋಡು. ಎನ್ನ ಮೂವಿದ ಸಾಂಗ್ ಬಾರಿ ಬಂಗ ಕೌನ್ಸ आपको कौन सा पसंद है? हाँ चीप है नाल पद ಎಂಗ ರಡ್ಜನ ಯೂಶುವಲಿ ಹಾಲ್ಲ ಪ್ಲೇ ಮನ್ಪನ ಅವೇ ಸಾಂಗ್ ಐ ಲವ್ ದಟ್ ಸಾಂಗ್. ಗಾನ ಎಂಗ ಆ ಸಾಂಗ್ ಬಟ್ ಚೀಪದ ನಾಲ್ಪದ ಗೀಚಿದ ವರತುಲ ಎನ್ನ ಮೋಕೆದ ನಾಲು ಗೋಡೆಡುಲ ನಿನ್ನನೆ ಅಕ್ಷರ. ಕೇಳ್ತೀರಾ ಸಾಂಗ್? ಓ ತುಂಬ ನಂಗೆ ತುಳು ಸಾಂಗ್ಸ್ ಇಷ್ಟ. ಎಸ್ಪೆಷಲಿ ಇವ್ರದ್ದು ಪಿಳಿಬೇಲ್ದು ಎಲ್ಲ ಸಾಂಗ್ ಇಷ್ಟ ನನಗೆ, ಆಲ್ಮೋಸ್ಟ್ ಎಲ್ಲ. ಸೊ ಈಗ ಆಟಿಡೊಂಜಿ ದಿನದು ಅದ್ರದ್ದು ರೊಮ್ಯಾಂಟಿಕ್ ಸಾಂಗ್ ಇಷ್ಟ. ಸೊ ಆಲ್ಮೋಸ್ಟ್ ತುಂಬ ಸಾಂಗ್ಸ್ ಇದೆ. ಆಮೇಲೆ ವಿಸ್ಮಯ ವಿನಾಯಕಣ್ಣ ಅವರು ಒಬ್ಬರು ಒಂದು ಹಾಡು ಹೇಳಿದ್ದಾರೆ, ಪ್ರೇಮನಾಥೆ ಪ್ರೇಮನಾಥೆ. ಐ ಡಿಡ್ ದಟ್ ಸಾಂಗ್. ಸಾಂಗ್ಸ್ ತುಂಬ ಇಷ್ಟ ನನಗೆ. ಅರ್ಥ ಆಗೋದಿಲ್ಲ ಬಟ್ ಓಕೆ, ಇನ್ನು ಅರ್ಥ ಆಗುತ್ತಪ್ಪ. ಆಯ್ತಲ್ಲ 10 years ಆಯ್ತು, ಇನ್ನು ಒಟ್ಟಿಗೆ ಇರೋದಲ್ಲ. ನನ್ನ ತುರುಟು ಪಾತ್ರೆ ಪೃಥ್ವಿ ಯಾವ ಹಿಂದಿ ಯಾವ ನಾನು ಒಂಚೂರು ತುರುಟು ಪಾತ್ರೆ ನನ್ನ ಪಾತ್ರೆ ಅವೇ ಬೆಸ್ಟ್. ಅಲ್ಲ ಸೈಲೆಂಟ್ ಮನ್ ಪರ ತುರುಟು ಪಾತ್ರೆ ನಾನು ಅಲ್ಲ ಜಾಸ್ತಿ ಪಾತ್ರೆ ಜೊತೆಗೆ ಬಾಯ್ ಮುಚ್ಚಿ ಗುಲ್ಲು. ಓಕೆ, ಸಿನಿಕೊಡ್ಲ ಎಕ್ಸ್ಪ್ರೆಸ್ ಮುಗಿನು ಇದೊಂಚೂರು ಸೀರಿಯಸ್ ಕಾನ್ವರ್ಸೇಷನ್. ಓಕೆ, ಸೀರಿಯಸ್ ಕ್ವಶನ್ ಕೇನುವೆ ಒವ್ವೇ ಕಾಂಟ್ರವರ್ಸಿ ಇಜ್ಜನ್ನ ಹೀರೋ ಪಂಡ ಪೃಥ್ವಿ ದಾಗಿ ಅದನ್ನ ಹೆಂಗ ಗೊತ್ತಿಲ್ಲ ಹೆಂಗ ವಿಷಯ ಕಾಂಟ್ರವರ್ಸಿ ಕ್ರಿಯೇಟ್ ಮಾಡ್ಬಿಟ್ಟು ಅದು ಮಲ್ಲ ಇಂಡಸ್ಟ್ರಿ ಒಂದು ಹೊತ್ತು ನಮ್ಮ ಆ್ಯಂಡ್ ಅವೇ ಫಾರ್ ಎಕ್ಸಾಂಪಲ್ ಮಾತಾಡ ಎಡ್ಡೆಡ್ ಉಪ್ಪತ್ತೆ ಮೇ ಬಿ ಬಿಕಾಸ್ ಆಫ್ ದ್ಯಾಟ್ ಅಂಡ್ ಮಿಸ್ಟೇಕ್ಸ್ ಸಾವಿರ ಆಪುಂಡು ಎನ್ನಡಲ್ಲ ಮಸ್ತ್ ಆತನು ಕೆಲವರೆ ಗೊತ್ತಾಪು ಜಾತೆ ದಟ್ ಇಸ್ ಒನ್ ನಿಷ್ಠೂರವಾದಿ ಅತ್ತು ಮಾತಾಡಲ್ಲ ಎಡ್ಡೆ ಉಪ್ಪುಡು ಬಂಕಿನೊಂಜಿ ಇಂಟೆನ್ಷನ್ ಆತೆ ಬಟ್ ಅಂಚ ಉಪ್ಪೆರೆಗೆ ಆಪುಜಿ ದಾದಾನೊಂಜಿ ಮಿಸ್ಟೇಕ್ ನಮ್ಮಡೆಲ್ಲ ಮಿಸ್ಟೇಕ್ ಆದ ಉಪ್ಪುಂಡು ನಮ್ಮ ಮಿಸ್ಟೇಕ್ ದಸರದ್ದು ಬೇತಕಲೆ ಬೇಜಾರಾದ ಉಪ್ಪುಂಡು. that would be ಪಂಡ ಏರೆಗಲ ಬೇಜಾರು ಅನ್ಪಂದು ಉಪ್ಪರ ಏರ್ಲ ದೇವರತ್ತದೆ ಆ್ಯಂಡ್ ಮಿಸ್ಟೇಕ್ ಮನ್ಪಂದು ಉಪ್ಪರ ದೇವರತ್ತೆ ಮಿಸ್ಟೇಕ್ ಮಸ್ತ್ ಆತನು ಬಟ್ ಪ್ರಾಯಶಃ ಆಕಲ್ ಏರೆಗೆ ಎನ್ನಡ ಬೇಜಾರು ಆತನ ಆಕಲ್ ಹೆಂಗೆ ಫಾರ್ಗ್ಯೂ ಮಂದರ್ ಅವು ಆಕಲ್ನ ಮಲ್ಲ ವಿಷಯ ಅನ್ಪನೋಲಿ. ಸೊ ದಟ್ಸ್ ಆಲ್ ಒಬ್ಬರದು ದಾಲ ಎಡ್ಡೆ ಅಂದ ಅನ್ಪಂಡ್ರೆ ಆಪೋಜಿ ಅವೇ ಅದೇ ಮಿಸ್ಟೇಕ್ಸ್ ಗೊತ್ತಾಪಿನ ಬಿಟ್ಟು ಗೊತ್ತಾಂಡ ಮಾತ್ರ ಮಿಸ್ಟೇಕ್ ಅಂದ ಆಪಿನತೆ ಇಜನ ಮಿಸ್ಟೇಕ್ ಹತ್ತಂದೆ ಫೀಲ್ ಆಪುಂಡು ಯೂಶುವಲಿ ಪೂರಕ್ಲೆ ಪನೋಲಿ ಇಜನೇ ಪನೋಲಿ ಅದಾಲ ಅಜ್ಜಂದು ಬಟ್ ಐ ಡೋಂಟ್ ವಾಂಟ್ ಟು ಸೇ ದ್ಯಾಟ್
ಮಿಸ್ಟೇಕ್ ಸಾವಿರ ಆದುಪ್ಪುಂಡು ಬಟ್ ಓನ್ಲಿ ಥಿಂಗ್ ಇಸ್ ಎಂಕ್ ಬೇತಕಲ್ ಮಾತಕಲ್ಲ ಖುಷಿ ಟುಪ್ಪೋಡು ಆ್ಯಂಡ್ ಎನ್ನಸ್ರದ ಬೇತಕಲೆ ಪ್ರಾಬ್ಲಮ್ ಆಯರಲ್ಲಿ ಪನ್ಪಿನ ಒಂಜಿ ಇಂಟೆನ್ಷನ್ ಅವು ದುಂಬುಡು ದಿಂಚಾತೆ ಫಾರ್ ಎಕ್ಸಾಂಪಲ್ ಇಡಮುಟ್ಟ ಒಬ್ಬೇ ಡೈರೆಕ್ಟರ್ ಪೋದು ಎಂಕ್ ಆಪರ್ಚುನಿಟಿ ಕೊರ್ಲೇನೆ ನಾನು ಕೇಂದಿಜ್ ಆಡಿಷನ್ ಕೊರ್ತೆ ಮಸ್ತ್ ಬಟ್ ಪೋದು ಎಂಕ್ ಅವು ಉಂದಿಜ್ಜಿ ಬಂಡ ಎನ್ನಸ್ರದ ಬೇತಾಗ ಆಪರ್ಚುನಿಟಿ ಮಿಸ್ ಆಪಿನ್ ಬುರ್ಚಿ ಇಫ್ ಈಸ್ ವಿಲ್ಲಿಂಗ್ ಅವ ಡೈರೆಕ್ಟರ್ ಕಾವಡು ಏರೆ ಕಾವಡು ಇಫ್ ಈಸ್ ವಿಲ್ಲಿಂಗ್ ಮಿ ಟು ರೋಪ್ ಇನ್ ಪಂಡ ಆರೆಗೆ ಏನು ಪಾಡ್ರೆಗೆ ಇತ್ತಂಡ ಪಾಡೋಡು ಅವ್ಬಿಡ್ದು ಯಾನ್ ಪೋದು ಯಾನ್ ಒಂಚೂರು ಇನ್ಫ್ಲುಯೆನ್ಸ್ ಬಂತದ ಎಂಕ್ ಗೆತ್ತೊಂದು ಬೇತ ಆರ್ಟಿಸ್ಟ್ನ ಒಂದು ಮಲ್ಪರೆಗೆ ಎಂಕ್ ಇಷ್ಟ ಅವು ಇಡಮುಟ ಮಂದಿ ಜಾನ್ ರೈಟ್ ಫ್ರಮ್ ಬಿಗಿನಿಂಗ್ ರೈಟ್ ಫ್ರಮ್ ಮೈ ಸ್ಟ್ರಗ್ಲಿಂಗ್ ಡೇಸ್ ಇತರ ಸ್ಟ್ರಗ್ಲಿಂಗ್ ಡೇಸ್ ಮಸ್ತ್ ಉಂಡು ಬಟ್ ಇಡಮುಟಲ್ಲ ಅವು ಒಂಜಿ ಮಲ್ದಜಿ ದಟ್ ಇಸ್ ಅವು ಒಂಜಿ ವಿಷಯ ಪ್ರೌಡ್ಲಿ ಪನೋಲಿ ಅವು ಬಿಡ್ತು ಕಾಂಟ್ರವರ್ಸಿ ಇದಲ್ಲ ಇಜ್ಜಿ ಅಂಚದಲ್ಲ ಬೊಕ ಮಿಸ್ಟೇಕ್ ಆಗ್ತಜಿ ದೇರ್ ಆರ್ ಟೂ ಮೆನಿ ಮಿಸ್ಟೇಕ್ ಕಾಂಟ್ರವರ್ಸಿ ಇಜ್ಜಿನ ಎಡ್ಡತೆ ಕಾಂಟ್ರವರ್ಸಿ ಇಜ್ಜಿನ ಎಡ್ಡೆ ಆಬ್ವಿಯಸ್ ಕಾಂಟ್ರವರ್ಸೀಸ್ ಅವಡು ಅತ್ತ ಇಂಜಿನ ಬೇಜಾರು ಅವಡು ಹೇಟ್ರೆಡ್ಸ್ ಅವರ್ಸ್ ಉಪ್ಪರೆ ಬರ್ಲಿ ಅವೇ ಇಜ್ಜಿನ ಎಡ್ಡೆ ಬಟ್ ಮಿಸ್ಟೇಕ್ಸ್ ಅವನ್ ಬೋಂದು ಪಾರ್ಟ್ ಅಂಡ್ ಪಾರ್ಸಲ್ ಆಫ್ ಲೈಫ್ ಪೃಥ್ವಿ ನನಂಜಿ ಪಾತೆರಂಡು ಬರ್ಪುನಂಚಿನ ಪೂರಾ ಸಿನಿಮಾಲ್ನ ಕೋಸ್ಟಲ್ ಬಿಡ್ರೆ ಸ್ಪೆಷಲ್ ಅದು ಪೃಥ್ವಿ ಒತ್ತೊಂದೊಂದುಲ್ಲೇರ್ ಪಂಡದ ದಾಯಿ ಚೂಸ್ ಯಾಪ ಜರೀರಿ ಅವೇ ಒಂದೇ ಪಾಯಿಂಟ್ ಬೋಡುತ್ತಂಡು ಇತ್ತೆ ಅನ್ ಚೂಸ್ ಯಾವೊಂದುಲ್ಲೆ ಆಕ್ಚುಲಿ ಏನಾಪುಂಡು ಎದುರ್ದ ಏರಾನ ಡೈರೆಕ್ಟರ್ ಅವಡು ಬತ್ತದ ಪನ್ನಗ ಇಂಚ ಉಂಡು ಇರು ಮನ್ಪುಲೆ ಪನ್ನಗ ಒತ್ತುರ್ದು ಪೋಪುಂಡು ಆ್ಯಂಡ್ ಎಂಕಲ ಎನ್ನ ಒಂದೆನ್ನು ಎಂದ ಏನ ಉಂಡು ಸ್ಟಫ್ಸ್ ಆ್ಯಕ್ಟಿಂಗ್ ದಾವಡು ಮಲ್ಪುಗಂಡು ಎಂಕೆ ಟೆಂಪ್ಟ್ ಆಪುಂಡು ಅವೇ ಆತೀನಿ ತೋರ್ತು ಅಂಚದು ಕೆಲವು ಮಿಸ್ಟೇಕ್ಸ್ ಆತನೆ ಅನ್ನಡ ಆತಜಿಂದ ಅತ್ತ ಮಿಸ್ಟೇಕ್ಸ್ ಆತಂಡ್ರಿ ಅವು ಬೊಕ್ಕ ಬೇಜಾರು ಹಾಕೊಂಡು ರಿಲೀಸ್ ಆನಾಗ ಮಸ್ತ್ ಹರ್ಟ್ ಆಪುಂಡು ದೇವಂಡ ಎಂಕಲ್ ದಾಲ ಎನ್ನ ಕೈಟ್ ದಾಲ ಒಪ್ಪುಜಿ ಐ ಜಸ್ಟ್ ಅನ್ ಆ್ಯಕ್ಟರ್ ಡೈರೆಕ್ಟರ್ ಎಂಚಿನಪ್ಪ ಅಂತೇಳಿ ಅವೇನು ನಮ್ಮ ಮಲ್ಪುನ ಆತೆ ನಮ್ಮಡ ಅವು ನಮ್ಮ ಕೈಟ್ ದಾಲ ಒಪ್ಪುಜಿ ಆ್ಯಸ್ ಅನ್ ಆ್ಯಕ್ಟರ್ ನಮಗೆ ದಾಲ ಕಂಟ್ರೋಲ್ ಒಪ್ಪುಜಿ ಬಟ್ ರಿಲೀಸ್ ಆನಾಗ ಎಂಚಿನ ಆಪನ್ ಪಂಡ ಫಿಲ್ಮ್ದ ಫೇಸ್ ನಮ್ಮ ಅದುಪ್ಪು ಅದೇ ಆ್ಯಕ್ಟರ್ಸ್ ಆದುಪ್ಪೇರು ಡೈರೆಕ್ಟರ್ ಆವಡು ಏರ್ಲ ರೈಟರ್ ಆವಡು ಉಪ್ಪುಜೇರು ಆಕಲ್ನ ಎದುರುಡು ಉಪ್ಪುನ ಎಂಕಲ್ ಫೇಸ್ ಮನ್ಪೋಡ್ಲ ಎಂಕಲೆ ಆಯ್ತಾ ಯಾನ್ ಕೆಲವು ವಿಷಯ ಫೇಸ್ ಮಂತೊಂದಿಲ್ಲ ಆಲ್ರೆಡಿ ಅವು ಬೇಜಾರಾಪುಂಡು ಉಲ ಇರ್ತದೆ ಅಲ್ಲ ಮನ್ಪಲೆ ಗೆಜ್ಜಿ ಬಟ್ ನಾವು ಅವೇ ಪಂಡತೆ ಯಾನು ಬೇತಗಲಿಕ್ಕೆ ಬೇಜಾರ ಬಲ್ಲಿ ಒಂದು ನಾವು ಮನ್ಪಂದೆ ಗುಲ್ಲು ಪ್ರತಿ ವಿಷಯಗಳ ಬಟ್ ಎಂಡ್ ಆಫ್ ದಿ ಡೇ ಏನಾಪನ್ ಪಂಡ ನಮಗ್ ಪ್ರಾಬ್ಲಮ್ ಆನಾಗ ಏರ್ಲ ಬರ್ಪುಜೇರು ಫಾರ್ ಆರ್ ರೆಸ್ಕ್ಯೂ ಅಂಚದಿತ್ತೆ ಒಂಚೂರು ಆತೆ ಒಂಜಾತ್ ಫಿಲ್ಮ್ಸ್ ನಾನು ಒತ್ತೊಂದಿತ್ತಿನ ಫಿಲ್ಮ್ಸ್ನ ಒಂಚೂರು ಯೋಚನೆ ಮಂತೊಂದಿಲ್ಲ ಅಲ್ಲಿ ವಾಕ್ಔಟ್ ಬಂದು ವಿಲ್ ಟೇಕ್ ಅನ್ ಎಕ್ಸೈಲ್ ಫಾರ್ ಸಮ್ ಟೈಮ್ಸ್ ಎಂಚಿತ್ತಿನ ಒಂಜಿ ಸಿನಿಮಾ ಬೋರ್ಡ್ ನೆಕ್ಸ್ಟ್ ಸಿನಿಮಾ ಮೂಲು ತುಳುಟು ಅದು ತುಳುಟು ಆಬ್ವಿಯಸ್ಲಿ ಎರಡು ಸಿನಿಮಾ ಬರೋದುಂಡು ವೆರಿ ನೈಸ್ ಗಿರ್ಗಿಟ್ ಭಾರಿ ಅಡ್ಡ ಸಿನಿಮಾ ಒಂಜಿ ಇಂಡಸ್ಟ್ರಿಗೆ ಒಂಜಿ ಭಾರಿ ಮಲ್ಲ ಒಂಜಿ ಉಂದುಕೋರ್ನೆ ಸಿನಿಮಾ ಆ್ಯಂಡ್ ದ ವೇ ದೇ ಹವ್ ಪ್ರಮೋಟೆಡ್ ಇಡಮುಟ ಓವೇ ತುಳು ಫಿಲ್ಮ್ಗೆ ಅಂಚಿನ ಪ್ರಮೋಷನ್ ಏರ್ಲ ಮಂದಿಜರ್ ನಿಜವಾದ್ಲ ಒಂಜಿ ಗ್ರೇಟ್ ಒಂಜಿ ಔಟ್ಕಮ್ ನಮ್ಮ ಇಂಡಸ್ಟ್ರಿಗೆ ಅವತ್ತಿನ ಎರಡು ಸಿನಿಮಾ ಬರೋದುಂಡು ನನ್ನ ಬರೋದುಂಡು ಕೆಲವು ಎರಡು ಸಿನಿಮಾಸ್ ಎರಡು ಡೈರೆಕ್ಟರ್ನ ಕುಲ್ಲೇರು ಇತ್ತ ತೊಗೊಂದಿಲ್ಲ ನಂಗೆ ಗೊತ್ತುಂಡು ಎರಡು ರೈಟರ್ಸ್ನಾಗ ಎರಡು ಡೈರೆಕ್ಟರ್ನಾಗ ಬೈದೇರು ಸೊ ಅಂಚನೆ ಇವಲ್ಯೂಷನ್ ಆದ ನನ್ಲಾತ್ ಸಿನಿಮಾ ಬತ್ತನ ಎಡ್ಡೆ ಫಿಲ್ಮ್ ಇಂಡಸ್ಟ್ರಿಗೆ ಆ್ಯಸ್ ಅನ್ ಆ್ಯಕ್ಟರ್ ಎಂಕ್ ಏನ್ ಮಸ್ತ್ ಮಿಸ್ಟೇಕ್ ಮಲ್ತೆ ಕೆಲವು ಸ್ಕ್ರಿಪ್ಟನ್ನು ಓದೊಂದು ಮೊನೋಟೋನಸ್ ಸ್ಕ್ರಿಪ್ಟ್ ಒಂಜೇ ಲೆಕ್ಕದ ಕ್ಯಾರೆಕ್ಟರ್ಸ್ನ ಓದೊಂದು ಏನು ಮಿಸ್ಟೇಕ್ ಮಲ್ದೆ ನನ್ನ ಮಲ್ಪುಜಿ ನಾನು ನಾನು ಏನೊಂದು ಎನ್ನದೆ ಮೇ ಬಿ ಆಫ್ಟರ್ ದಿಯಾ ರಿಲೀಸಸ್ ಚೂಸ್ ಯಾವುದು ಪೋಡ್ ಕನ್ನಡ ಮಿಸ್ಟೇಕ್ ಮಲ್ತಾನೆ ಅದು ಮುಜಿ ಫಿಲ್ಮ್ ಪೊಕ್ಕಡೆ ಓದ್ತೊಂಡೆ ಬಂಡ ಲೈಕ್ ಟೈಮ್ ಬಿಂಗ್ ಅವೇ ಒಂಜಿ ಹೊಸ ಆ್ಯಕ್ಟರ್ಗೆ ಉಪ್ಪುಂಡದೆ ತಿಕ್ಕಿನೆಟ್ ಮಲ್ಪಗ ಬಂದು ಅಂಚ ಉಪ್ಪುಂಡು ಬೊಕ್ಕ ಲೈಕ್ ಬೇತ ಆ್ಯಕ್ಟರ್ ಲೆಕ್ಕ ಓವ್ಲ ಸೈಡ್ ದಾಲ ಬಿಸ್ನೆಸ್ ಆವಡು ಏನು ತುಂಬ ಆ್ಯಂಕರಿಂಗ್ ಮಂತೊಂದಿತ್ತು ಐತೆ ಅವಲ ಮಲ್ತೊಂದು ಹೆಚ್ಚಿ ಲೈಕ್ ಎಂಕ್ ಬೊಡ್ಚಿಂದ ಡೆಡಿಕೇಟ್ ಒಂಜಕ್ಕೆ ಮಲ್ಪಗ ಅಂದ್ ಕಷ್ಟ ಆಪುಂಡು ಒಂದು ಆ್ಯಕ್ಟರ್ಗೆ ಖಾಲಿ ಫಿಲ್ಮ್ ನಮ್ಮದು ವೆರಿ ಡಿಫಿಕಲ್ಟ್ ಕಷ್ಟ ಐಕ್ ಮೇರ್ನ ಒಂಜಿ ಸಪೋರ್ಟ್ ಎಂಕ್ ನಿಜವಾದ ಒಂಜಿ ಮಲ್ಲ ಸಪೋರ್ಟ್ ಪನೋಲಿ ಬಟ್ ಅಂಚದು ಕೆಲವು ಮಿಸ್ಟೇಕ್ಸ್ ಆಂಡೆ ಪೂರ ಒತ್ತೊಂದು ಪೋಯೆ ಆ್ಯಂಡ್ ಮಸ್ತ್ ಫಿಲ್ಮ್ಸ್ ಇತ್ತೆ ಲೈನಡ್ ಎನ್ನ ಫಿಲ್ಮ್ಸ್ ಉಂಟು ಹೋಪ್ ಆ್ಯಂಡ್ ವಿಶ್ ಫಿಲ್ಮ್ ಎರಡೇ ಫಿಲ್ಮ್ಸ್ಲ ಉಂಟು ಸೊ ಐಕೋಸ್ಕರ ಕಾತುಂದುಲ್ಲೆ ಲೆಟ್ ಇಟ್ ರಿಲೀಸ್ ಜನ ಮದಿಮೆ ಒಂಚೂರು ಚೇಂಜ್ ಆಯ್ರ ಅಂತ ಒಪಿನಿಯನ್ ಇಜ್ಜಿ ಅಂಚದಲ್ಲ ಅಜ್ಜಿ ಟೈಮ್ ನಮ್ಮ ಕಲ್ಪುನ ಅದೇ ನಮ್ಮ ಮಿಸ್ಟೇಕ್ ಮಲ್ತದೆ ಕಲ್ಪೋಡು ಅಲ್ಲ ಮಿಸ್ಟೇಕ್ ಮಲ್ಪಂದೆ ನಮ್ಮದೇ ಬೇತಕಲ್ ಪನ್ನೇನು ಮಂಡೆ ಪಾಡೋನು ಅತ್ ನಮಕ್ ವಿವೇಚನೆ ಉಪ್ಪುಜಿ ಬಟ್ ಅವು ಪಾಡೋ ನೋಡು ಬಟ್ ಕೆಲವು ಸರಿ ಏನಾಪು ನಮ್ಮನ್ನೇ ಮಿಸ್ಟೇಕ್ ಮಲ್ತ ನಮ್ಮ ಬೂರಿ ಬಕ್ಕ ನಮಗೆ ಗೊತ್ತಾಪಿನ ನಮ್ಮ ಮಿಸ್ಟೇಕ್ ಆತನ ನಮ್ಮ ಕೈಟ್ ಅಂದು ಹಾಂ ಅಂತ ಮೊಲ್ಲ ಅವೇ ಪನ್ಪಿನಿ ಒಂಚೂರು ಟೈಮ್ ಗೆತ್ತೋನು ಏನೊಂಚೂರು ನಾನು ಒಂಚೂರು ಮೇ ಬಿ ಅಲ್ಲಿ ಬಿ ಚೂಸಿ ಇಡೀ ಮಟ್ಟ ಚೂಸಿ ಆದಿತ್ಯಜಿದೆ ಬಟ್ ನಮ್ಮ ಫಿಲ್ಮ್ಸ್ ಅದೇ ಪೂರ ನಮ್ಮ ಇಂಡಸ್ಟ್ರಿ ನಮ್ಮ ಫಿಲ್ಮ್ಸ್ ಪೂರ ಮಲ್ತಂಪೋಯ ಬಟ್ ಮೇ ಬಿ ಫ್ರಮ್ ನೌ ಐ ಶುಡ್ ಬಿ ಚೂಸಿ ಬಟ್ ಐ ನೆಕ್ಸ್ಟ್ ಓ ಮಾತ ಸಿನಿಮಾ ಬರೋದುಂಡು ಪೃಥ್ವಿ ಬರ್ರೆಗ್ ಅವೇ ನನ್ನ ಕುತ್ಕನ ಮದ್ಮೆ ಬರೋದುಂಡು ಜಯರಾಜ್ ಬಂದಾಯ್ತು ಡೈರೆಕ್ಟರ್ ಭಾರಿ ಅಡ್ಡ ಡೈರೆಕ್ಟರ್ ಮಲಯಾಳಂದವರು ಆ್ಯಂಡ್ ನೆಕ್ಸ್ಟ್ ರಡ್ಡೆಕ್ರೆ
ರಡ್ಡ್ ಎಕರೆ ಪೂರ ಆಪ್ತೆ ಐಟ್ ಪೂರ ಎನ್ನ ಫ್ರೆಂಡ್ ಸರ್ಕಲ್ ಒಪ್ಪುನು ವಿಸ್ಮಯ ವಿನಾಯಕ್ ಅಣ್ಣೆ ಆರ್ ಡೈರೆಕ್ಟರ್ ವೆರಿ ಟ್ಯಾಲೆಂಟೆಡ್ ಆರ್ ಬಾರಿ ಪೊರ್ಲುಡು ಒಂಜಿ ಮಜಾ ಉಂಡು ಆ ಸ್ಕ್ರಿಪ್ಟೇ ಮಜಾ ಉಂಡು ಆಯ್ತಾ ಪ್ರೊಡ್ಯೂಸರ್ಲೆ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಸಂದೇಶ್ ರಾಜ್ ಬಂಗೇರ ಅಂಡ್ ರೋಹನ್ ಬಂದ್ ನಮ್ಮ ಪಿಲಿಬ್ಯಾಲ್ಡ್ ಇತ್ತಿ ನಕಲ್ ಪೂರ ಅಂಚದ್ ಅವು ಒಂಜಿ ಫ್ರೆಂಡ್ಲಿ ಟೀಮ್ ಅಂತ ನೋಡ್ಲಿ ಐಟ್ರ ಪಕ್ಕ ಇಂಗ್ಲೀಷ್ ಸೂರಜ್ ಅನ್ನೆ ಎಂಕ್ ಲೈಫ್ ಕೊಡ್ತಿನ ಡೈರೆಕ್ಟರ್ ಅರ್ನ ಪ್ರತಿ ಫಿಲ್ಮ್ಲ ಯಾನ್ ಆರ್ ಮೀನ್ ಇಲೆತ್ತಡೆ ಐಲ್ ಬಿ ಗೋಯಿಂಗ್ ಬಿಕಾಸ್ ಅವು ಪೂರ ಕಣ್ಣು ಮುಚ್ಚಿದ ಮಲ್ಪ ನಂಚಿನ ಸಿನಿಮಾ ಬಂಡ ಅರ್ನ ಟೀಮ್ ಇತ್ತಂಡ ಅರ್ನ ಒಂದಿತ್ತಂಡ ಸೊ ಸೂರಜನ ಇಂಗ್ಲೀಷ್ ಅವೆಲ್ಲ ಮಸ್ತ್ ವೆಯ್ಟ್ ಮಂತೊಂದಿಲ್ಲ ಆಯ್ತು ಸಾಂಗ್ಸ್ ಪೂರ ಸೂಪರ್ ಬೈದನು ಎಂಕ್ ಸ್ಪೆಷಲಿ ಭಾರಿ ಇಷ್ಟ ಆಗ್ತದೆ ಆ್ಯಂಡ್ ಲಾಸ್ಟ್ ಬೆಂಚಿನ ಒಂಜಿ ಫಿಲ್ಮ್ ಬರೋದು ಐಟ್ ಪೂರ ಕ್ಲುಲ್ಲೆ ರೂಪೇಶ್ ಉಲ್ಲೆ ಆಮೇಲೆ ವಿನೀತ್ ಪೂರ ಆ್ಯಕ್ಟರ್ ನಕ್ಲು ಪೂರ ಉಲ್ಲೇರು ಕಾಲೇಜ್ ಸ್ಟೋರಿ ಅವಲ ಒಂಜಿ ಎಡ್ಡೆಂಡು ಪಕ್ಕ ಮೇನ್ಲಿ ಎನ್ನ ದಿಯಾ ಕನ್ನಡ ಫಿಲ್ಮ್ ಎನ್ನ ಸಿನಿಮಾ ಉಂಡು ಎನ್ನಡಿ ಆನ್ ಗೆಸ್ಟ್ ರೋಲ್ ಗೆಸ್ಟ್ ರೋಲಾ ಓಕೆ ಗೆಸ್ಟ್ ರೋಲ್ ದಟ್ಸ್ ಆಲ್ ಐಟ್ ಲೀಡ್ ಅದು ವಿನೀತ್ ಎನ್ನ ಫೇವ್ರೆಟ್ ಆ್ಯಕ್ಟರ್ ಟಿಲ್ ನಾವು ಕೋಸ್ಟಲ್ವುಡ್ ಇಂಡಸ್ಟ್ರಿ ಎನ್ನ ಫೇವ್ರೆಟ್ ಹೀರೋ ಬಂದು ಇರ್ಲಿತ್ತರ್ಡ ವಿನೀತ್ ಆರಾಯ್ತ ಹೀರೋ ಯಾನ್ ಖಾಲಿ ಗೆಸ್ಟ್ ರೋಲ್ ಮಲ್ದಿನಾತೆ ವೆರಿ ಸ್ಮಾಲ್ ರೋಲ್ ಆಯ್ತ ಡೈರೆಕ್ಟರ್ ವಿಶ್ವನಾಥ್ ಕೋಡಿಕಲ್ ಪ್ರವೇಶ ಉಂಡು ಪ್ರವೇಶ ಕನ್ನಡ ತುಳು ಪೂರ ಒಟ್ಟು ಅವೆಲ್ಲ ವೇಟ್ ಮಾಡ್ತೊಲ್ಲ ಬರ್ರೆಗೆ ಅವಂತೂರು ಆರ್ಟಿಸ್ಟಿಕ್ ಸಿನಿಮಾ ಆಯ್ತಾ ಡೈರೆಕ್ಟರ್ ಚೇತನ್ ಮುಂಡಾಡಿ ಎನ್ನ ದುಂಬುಡ್ ದೆಂಚಿ ಎನ್ನ ಫಸ್ಟ್ ಸೀರಿಯಲ್ ಇಡ್ಲಾರು ಒಟ್ಟುಗುಲ್ಲೇರು ಫಸ್ಟ್ ಸೀರಿಯಲ್ ಆರ್ಟ್ ಡೈರೆಕ್ಟರ್ ಆದಿತ್ತಾರೆ ಅದಾಗ ಕ್ಲೋಸ್ ಆದಿತ್ತೀಚರು ಬೊಕ್ಕ ಆರು ಮಸ್ತ್ ಕ್ಲೋಸ್ ಆಯ್ರು ಆ್ಯಂಡ್ ಅವು ಸಿನಿಮಾ ಏನು ಮಸ್ತ್ ಬರ್ರೆ ಕಾತೊಂದಿಲ್ಲ ಬಿಕಾಸ್ ಅವು ಒಂಜಿ ಬೇತನೆ ಡಿಫ್ರೆಂಟ್ ಕೈಂಡ್ ಆಫ್ ಸಿನಿಮಾ ಆರ್ಟಿಸ್ಟಿಕ್ ಸಿನಿಮಾ ಎಂಕ್ ಇಷ್ಟ ಆ್ಯಕ್ಚುಲಿ ಪ್ಯಾರಲಲ್ ಸಿನಿಮಾ ಎಂಕ್ ಇಷ್ಟ ಕಮರ್ಷಿಯಲ್ ಸಿನಿಮಾ ಮಂತನಲ್ಲ ಫೈಟ್ ಪೆಟ್ಟು ಡ್ಯಾನ್ಸ್ ಮಂತನಲ್ಲ ಮನಸ್ಸು ಕೈತಲೊಪ್ಪುನ ಎಂಕ್ ಅಂಚಿನ ಸಿನಿಮಾ ಪ್ಯಾರಲಲ್ ಸಿನಿಮಾಸ್ ಬೊಕ್ಕ ದಿಯಾ ಆಬ್ವಿಯಸ್ಲಿ ಎನ್ನ ಮಸ್ತ್ ವರ್ಷದಿಂಚಿ ಅನ್ ಡ್ರೀಮ್ ತೂತಿನ ಸಿನಿಮಾ ಆ್ಯಂಡ್ ಪಿಲಿಬೈಲಿಡ್ ದುಂಬು ಶೂಟಿಂಗ್ ಸ್ಟಾರ್ಟ್ ಮಾಡಿದೆ ಆ ಸಿನಿಮಾಗೋಸ್ಕರ ಆ ಸಿನಿಮಾ ಶುರುವಾನಾಗ ಆಡಿಷನ್ ಒಂದು 25 ಸಾರಿ ಕೊಡ್ತೇನೆ ಆಡಿಷನ್ ಡೈರೆಕ್ಟರ್ಗೆ ಆತ್ ಮಂಡೆ ಇಡ್ಕೊಂಡು ಈ ಹಿಂದುವೆ ರೋಲ್ ಇಂಚನೆ ಬೋರ್ಡಿತ್ತು ಅಂಚೆ ಇಂಚ ಅಂದ್ ಪೂರ ಬೋರ್ಡಿತ್ತು ಕುಡ್ಲದ ಇಂಡಸ್ಟ್ರಿಡ್ಲ ಒಂಜಿ ಮಸ್ತ್ ಜನ ಹೀರೋ ನಕ್ಲು ಅಲ್ಬೋದು ಆಡಿಷನ್ ಕೊಡ್ತೇರು ಏನ್ಲ ಇಟ್ ಕೊರಿಯ ಆ್ಯಂಡ್ ಶುರುವಾನಾಗ ಡೈರೆಕ್ಟರ್ಗೆ ಮದ್ಮೆ ಆದಿತ್ತೀಜಿ ಮದ್ಮೆ ಆದ ಬಾಲ್ಯಾಂಡ್ ಎಡಿಟರ್ಗೆ ಮದ್ಮೆ ಆಯ್ತಿಜಿ ಅರೆಗ್ಲ ಮದ್ಮೆ ಆಂಡ್ ಬೊಕ್ಕ ಹೀರೋಯಿನ್ಗೆ ಮದ್ಮೆ ಆದಿತ್ತೀಜಿ ಹೀರೋಯಿನ್ಗೆ ಮದ್ಮೆ ಆದ ಬಾಲ್ಯಾಂಡ್ ಇತ್ತೆ ಹೀರೋಗ್ಲ ಮದ್ಮೆ ಆಂಡ್ ನಲ್ಲ ಪಿಕ್ಚರ್ ರಿಲೀಸ್ ಆತಿಜಿ ಅಂಚ ಆಯ್ತಾ ಫೈನಲಿ ಪೂರ ರೆಡಿ ಆತುಂಡು ಮೇ ಬಿ ನಾ ಒಂಜಿ 2-3 ತಿಂಗಳು ರಿಲೀಸ್ ಆವು ಪಂಡ ಸಾಂಗ್ಸ್ ಇತ್ತೀಜಿ ಐಕ್ ಅಜನೀಶ್ ಲೋಕನಾಥ್ ಸರ್ ಐತೆ ಸಾಂಗ್ಸ್ ಮಲ್ತೊಂದಿಲ್ಲ ಅಂಚ ಅದು ಕಾತೊಂದಿಲ್ಲ ಒಂದು ಸಿನಿಮಾ ರಿಲೀಸ್ ಆವಡ ಬಂದೆ ಪಂಡ ಅವು ದಟ್ ಸಿನಿಮಾ ಇಸ್ ಮೈ ಸಿನಿಮಾ ಪಂಡ ಯಾನ್ ಮಸ್ತ್ ಮನಸಾರೆ ಮಂದಿರ ಅಂಚಿನ ಸಿನಿಮಾ ಆ್ಯಂಡ್ ಮಸ್ತ್ ಪ್ರಾಕ್ಟೀಸ್ ಆವಡ್ ಎಂಕಲೊಂಜಿ ಏನಂದು ಚೇಂಜ್ ಮಂದಿನ ಸಿನಿಮಾ ಬಂಡ ಯಾನ್ ಅವೇನೆ ಪನ್ಪೆ ಎಂಕ್ ಕಮರ್ಷಿಯಲಿ ಬೇತ ಸಿನಿಮಾಸ್ ಸಕ್ಸಸ್ ಕೊಡ್ದಪ್ಪು ಬಟ್ ಆಸ್ ಅನ್ ಆಕ್ಟರ್ ಆಸ್ ಅ ಪರ್ಸನ್ ಚೇಂಜ್ ಮಂದಿನ ಎನ್ನ ಅಹಂಕಾರನ ಪೂರ ಎತ್ತು ತಿರ್ತುಬಾರ್ದಿನ ಸಿನಿಮಾ ಇತ್ತು ಆಬ್ವಿಯಸ್ಲಿ ಯಾನ್ ಆಡಿಷನ್ ಸಿಲೆಕ್ಟ್ ಆನಾಗ ಏನ್ ಸೀರಿಯಲ್ ಮಂತೊಂದಿತ್ತೆ ಆಡಿಷನ್ ಸಿಲೆಕ್ಟ್ ಆನಾಗ ಯಾನೆನ್ಯ ಮಲ್ಲ ಪ್ರೊಡಕ್ಷನ್ ಹೌಸ್ ಯಾಕಂದ್ರೆ 2 ಫಿಲ್ಮ್ ಹಿಟ್ ಆಲ್ರೆಡಿ 6 - 5 = 2 ಬೊಕ್ಕ ಕರ್ವ ಆತು ಮಲ್ಲ ಡೈರೆಕ್ಟರ್ ಏನನ್ ಗೆತ್ತೊಂದಿರ್ಪಂಡೆ ಏನಂಜ್ ಮಲ್ಲ ಆಕ್ಟರ್ ಅಂಚೆಂಚ ಏನಂಜ್ ಎಡ್ಡ ಆಕ್ಟರ್ ಹೆಂಗೆ ಮಂಡೆಡಿತ್ತನ್ ಪ್ರಾಕ್ಟೀಸ್ ಇದೆ ಆರ್ ಫಸ್ಟೇ ಒಂಜಿ ಪಾತ್ರ ಬಂದಿತ್ತೆ ರೀ ಸಿನಿಮಾ ಇದು ಸಿಲೆಕ್ಟ್ ಆಗಿದೆಯಾ ಇನ್ನು ನಿನ್ನ ಮಿಡ್ಲಲ್ಲಿ ಎದ್ದೋಗಾಗ ನಿಂಗೆ ಆಗುತ್ತೆ ಆ ಥರ ನಿನ್ಗೆ ಏನಾದ್ರು ಆದರೆ ಆ ಥರ ಎಲ್ಲ ಅನ್ಕೋಬೇಡ ನಿಂಗೆ ಆ ಥರ ಒಂದು ಬರ್ಬೋದು ಹೆಂಗೆ ಇದ್ದ ಈ ಜನದ ಅದು ಹೆಂಗೆ ಅನ್ನೋದು ಈತು ಅಲ್ಲ ಪಿಕ್ಚರ್ ತೆಗೆದು ಮಿಡ್ಲಡಿ ಯಾನೆಲ್ಲ ಹಾಕೊಂಬರ ಹೆಂಗೆ ಮರಲ್ಲ ರಿಹರ್ಸಲ್ ಯಾಪ ಸ್ಟಾರ್ಟ್ ಆಂಡ್ ಯಾರು ಪ್ರತಿ ಸೀನ್ಸ್ ಹೆಂಗಿತ್ತಲ್ಲ ಫಿಲ್ಮ್ ಉಂಡದೆ ಆರ್ ಡೈರೆಕ್ಟರ್ ಎಂಚ ಬಂಡ ಪ್ರತಿ ಡೈಲಾಗ್ ನೊಟೇಷನ್ಸ್ ಕೊರೊಂದಿತ್ತಾರೆ ಇದು ಮ್ಯೂಸಿಕ್ಗೆ ನೊಟೇಷನ್ಸ್ ಉಪ್ಪುಂಡು ಅಂಚ ಪ್ರತಿ ಡೈಲಾಗ್ಗಳು ಆರು ಒಂದು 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 ಮುಲ್ಪ ಮುಲ್ಪ ಮೂಲ್ ಏರ್ ಮೂಲ್ ತಿರ್ತು ಮೂಲ್ ಉಂತಾವಡು ಮೂಲ್ ಈತು ವಾಯ್ಸ್ ಮಾಡ್ಯುಲೇಷನ್ ಅಂಚ ಬುರ ಅವು ಹೆಂಗಿ ಒಬ್ಬ ಆಕ್ಟಿಂಗ್ ಮಾಡಿ ಈತು ಉಂಡ ಮಾರ ಯಾನು ಫುಲ್ ಡೌನ್ ಯಾನ್ ದಿನಾಲ ಬತ್ತು ಬುಲ್ಪುನು ರಾತ್ರಿ ನಿದ್ರೆ ಬರ್ಪುಜಿ ಅಂಕ್ ಯಾವಂತರ ಮರ್ಲೆಲ್ಲ ಕಾದಿತ್ತೆ ಫಸ್ಟ್ ಶೆಡ್ಯೂಲ್ ಶೂಟಿಂಗ್ ಶೂರು ಅನ್ನಾಗ ಕ್ಯಾಮ್ರಾ ದೀತಾರೆ ಏನಿಲ್ಲ ಯಾನ್ ಈತು ವರ್ಷ ಏನ್ ಕಾದಿನ ಏನ್ ಫಿಲ್ಮ್ಗೋಸ್ಕರ ಅವಳು ಒಂಜಿ ಕನ್ನಡ ಫಿಲ್ಮ್ ಒಂಜಿ ಮಲ್ಲ ಡೈರೆಕ್ಟರ್ ನಾಡಿ ಇಂಕ್ ಮಲ್ಪೋಡಿ ಇಂಕ್ ಆಕ್ಟ್ ಮಲ್ಪರ ಹೆಂಗ್ ಬ್ಯಾಕ್ ಗ್ರೌಂಡ್ ಇಜ್ಜಂದ ಬೈದಿನ ಅದೇ ಆಡಿಷನ್ ಒಂಜಿ 25 ಟೈಮ್ ಆಡಿಷನ್ ಕೊಡ್ತೀನಿ ಯಾನ್ ಸಿಲೆಕ್ಟ್ ಆತೀನಿ ಫಸ್ಟ್ ಡೇ ಕ್ಯಾಮ್ರಾ ದೀತಾರೆ ಯಾನ್ ನರ್ವಸ್ ಆದ್ ಹೆಂಗ್ ನಿದ್ರೆ ಬರೋದುಂಟು ನಿದ್ರೆ ಮಂಡ ಅವು ಕಣ್ಣು ಮುಚ್ಚೊಂದುಂಡೆನ ಪಂಡ ಆತ ನರ್ವಸ್ ಆತ ಹೆಂಗ್ ದುಮ್ನ ನಿದ್ರೆ ಇಜ್ಜಿ ಫಾಸ್ಟ್ ಒಂಜಿ 1 ವೀಕ್ ಪಂಡ ಆರು ಏನ ಪನೊಂದುಲ್ಲ ಹೆಂಗ್ ಮಲ್ಪರೆಗ ಆವೊಂದಿಜ್ಜಿ ಆಪಿನೇ ಇಜ್ಜಿ ಪಂಡ ಅವ್ರು ಏನ ಪನೊಂದುಲ್ಲ ಎಂಡ ಆ ಒಂದೇ ಇಜ್ಜಿ ಕ್ಯಾಮ್ರಾ ದೀತಾರೆ ಪೂರ ಕ್ಯಾಮ್ರಾಮನ್ ಆಕ್ಚುಲಿ US ದಾರ್ ಫಾರಿನ್ ದಾರ್ ಪೂರ ಮಲ್ಲ ಸೆಟಪ್ ಗೊತ್ತಂಡೆ ಪೂರ ಜನರೇಟರ್ ಯಾವ ಒಂದು ಬರೋ ಉಂತುದುಂಡು ಮೂಲ ಡೈಲಾಗ್ ಕೊಡ್ತಾರೆ ಹೀರೋಯಿನ್ ಉಲ್ಲಲ್ಲಿ ಯಾಂಕ್ ಆ ಒಂದಿಜ್ಜಿ
ಆಪಿನೇಜಿ ಒಟ್ರಾಸಿ ಪರ್ಫಾರ್ಮ್ ಅಂತ ಹೆಂಗೆ ಗೊತ್ತು ನಾನು ಕುರ್ತೆಲ್ ಅಂತಂದಿಲ್ಲ ಡೈರೆಕ್ಟರ್ ನಾ ಮೋನೆದವ್ರ ಹಿಂಗೆ ಮೋನೆಜ್ಜಿ ಒಂದು ಆರು ಬೇಜಾರ ಅವನು ಸಿಲೆಕ್ಟ್ ಮಂತದ್ದು ಆತ್ ಬಜೆಟ್ ಬಾರ್ದಾರೆ ಇಮ್ಮೆ ಇಂಚ ಬಂತಲ್ಲ ಫಸ್ಟ್ ಶೆಡ್ಯೂಲ್ ಆಲ್ಮೋಸ್ಟ್ ಒಂದು ಮೂಜಿ ಸೀನ್ ಯಾನ್ ಅಂಚನೆ ಪರ್ಫಾರ್ಮ್ ಮಾಡ್ತೀನಿ ಮಸ್ತ್ ಹಾಲ್ ಪರ್ಫಾರ್ಮ್ ಮಾಡ್ತೆ ಮಸ್ತ್ ಹಾಲ್ ಪರ್ಫಾರ್ಮ್ ಮಾಡ್ತದ್ದು ಯಾನ್ ಮುಗಿಂಡೆ ಒಂದು ಲೈಕ್ ಆತ್ಮಲ ಅಪರ್ಚುನಿಟಿ ಸಿಕ್ಕದ ಅಂಚ ಪರ್ಫಾರ್ಮ್ ಮಾಡ್ತದೆ ನಾನು ಬೇಜಾರಿತ್ತದು ಅದೊಂದು ಬ್ರೇಕ್ ಕೊರ್ನಾಗ ಎನ್ನ ಅಸೋಸಿಯೇಟ್ ಡೈರೆಕ್ಟರ್ ಒಂಜಿ ಬುಕ್ ಇತ್ತು ಆಕ್ಟರ್ ಪ್ರಿಪೇರ್ಸ್ ಅಂತ ಸ್ಟಾನ್ಸ್ಲಾಸ್ಕಿನ ಆ ಇಂಚನ ಅದನ್ನ ಪತ್ವನ್ಲ ಓದ್ಲ ದಾಲ ಆಪಣ ತೂಲ ಯಾ ನಾವು ಓದರ ಯಾಪ ಸುರುಮಂತೆ ದಾದನ ಒಂಜಿ ಚೇಂಜಸ್ ಆಂಡ್ ನಾಟ್ ಬಿಕಾಸ್ ಆಫ್ ದ ಬುಕ್ ಐ ಡೋಂಟ್ ನೋ ಬಟ್ ದಾದನ ಒಂಜಿ ಚೇಂಜಸ್ ಆದ್ ದೆನ್ ನೆಕ್ಸ್ಟ್ ಶೆಡ್ಯೂಲ್ ಬೊಕ್ಕ ಯಾನ್ ಪಿಕಪ್ ಮಲ್ತೆ ಐಟ್ರ ಬೊಕ್ಕ ಇತ್ತಲ್ಲ ಡೈರೆಕ್ಟರ್ ಆರೆಗ್ ಬಾರಿ ಖುಷಿ ಉಂಡು ಏನಾವಿತ್ತು ಬಟ್ ಆ ಒಂಜಿ ಫೇಸ್ ಉಂಡದೆ ಯಾನ್ ಚೇಂಜ್ ಆಯ್ನ ಅವು ಫೇಸ್ ಮಾತ್ರ ಮೊಲೆಲ್ಲ ಗೊತ್ತುಂಡು ಯಾನ್ ಜೈದಿಜಿ 24 ಗಂಟೆ ಡೈಲಾಗ್ ಅಂಚ ಅವು ಒಂಜಿ ಮಾಡ್ತಿದ್ದೆ ಮತ್ತೆ ಎಷ್ಟು ಬೇಜಾರಲ್ಲಿ ಇತ್ತು ಅಂದ್ರೆ ಫೋನ್ ಮಾಡಿದ್ರೆ ಬರೀ ನನಗಾಗೋದಿಲ್ಲ ನಾನು ಬಿಟ್ಬಿಡ್ತೀನಿ ಅಂತ ನಾನು ಅವಾಗ ಎಷ್ಟು ಕನ್ವಿನ್ಸ್ ಮಾಡಿದ್ರು ಅವ್ರಿಲ್ಲ ಆಗ್ತಾ ಇರುತ್ತೆ ನನ್ 1 hour ಲೆಕ್ಚರ್ ಆ ಟೈಮ್ ನಾವು ಅವಾಗ ತುಂಬಾ ಮಾತಾಡಿದ್ವಿ ಇನ್ಸಾಮ್ನಿಯಾಕ್ ಬಂದ್ಬಾರ್ದು ಅಂಚಾದಿತ್ತೆ ಯಾನ್ ರಾತ್ರಿ ಬರೋ ನಿದ್ರೆ ಆಗ್ಬೋದು ಇತ್ತೆ ಮರದಾನಿ ಶೂಟಿಂಗ್ ಆಂಡ ಯಾನ್ ಏಚ್ ಜೆಪರ್ ಟ್ರೈ ಮಾಡ್ತಾನೆ ಪನ್ನ ಫಸ್ಟ್ ತೋಜಿರುತ್ತೆ ಜೆಪರ್ ಟ್ರೈ ಡೆಪ್ಪರ್ ಆವ್ಜಿ ಲಕ್ಕೊಂದು ನಡ್ತಾ ಹೋಗ್ತೀನಿ ಬ್ಯಾಂಗ್ಳೂರು ಸ್ಟ್ರೀಟ್ ಸೈಡ್ ಪೂರ ಪಕ್ಕ ನಿದ್ರೆ ಬರೋಡು ಒಂಚೂರು ಬಲ್ಪುನು ಕೂಡ ರಾತ್ರಿ ಏನಿಲ್ಲ 2 ಗಂಟೆ 1 ಗಂಟೆ ಪೂರ ಬಲ್ಪುನು ಬಕ್ಕ ಬತ್ತು ಜೆಪ್ಪರ್ ಆಪನು ಟ್ರೈ ಮಾಡ್ಪುನು ಆಪುಜಿ ನಿದ್ರೆ ಅಂಚ ಬರ ಒಟ್ರಾಸಿ ಡಿಸ್ಟರ್ಬ್ಡ್ ಬಂದ್ ಬರತ್ತೆ ಮೇ ಬಿ ದಟ್ ಬುಕ್ ಏನನ್ನ ಚೇಂಜ್ ಮಾಡ್ತಾನೆ ಬೊಕ್ಕ ಈ ಸಪೋರ್ಟ್ ಆದಿಪ್ಪುರತ್ತೆ ಇದ್ರ ಏತನ ಇರ್ನಲ್ಲ ಸಪೋರ್ಟ್ ಆಗಿಲ್ಲ ಆಬ್ವಿಯಸ್ಲಿ ಮೂಲು ಮಾಡೋದು ನಡ್ಕೊಂಡು ಹೋಗ್ತೀನಿ ಅಂತ ನಾನು ಬರ್ತೀನಿ ಇವಾಗಲೇ ನಾನು ಬರ್ತೀನಿ ಬೊಕ್ಕ ಮೇನ್ಲಿ ಪಪ್ಪ ಫಸ್ಟ್ ಸಪೋರ್ಟ್ ಇತ್ತು ಜರ್ ಆಬ್ವಿಯಸ್ಲಿ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲ್ ಫಿಲ್ಮ್ ಪೋದ್ ಮಲ್ಪ ಆಕ್ಟ್ ಮಲ್ಪ ಪಂಡ ನಂಬು ಜರು ಲೈಕ್ ಎಂಚ ಪಂದ್ ಡೈರೇಜ್ ಅದೇ ಬಟ್ ಆರ್ ಒಂಜಿ ಲೆವೆಲ್ ಆಯ್ ಬೊಕ್ಕ ಈಸ್ ಬಿನ್ ಅ ಟ್ರೆಮೆಂಡಸ್ ಸಪೋರ್ಟ್ ಪಂಡ ಪ್ರತಿಯೊಂದು ವಿಷಯ ಎಲ್ಲ ಪನ್ಪಿನಿ ತೂಪಿನಿ ಆರೇ ಒಂಜಿ ಆರ್ಟಿಕಲ್ ಓದ್ದುಪ್ಪೇರು ಒಂದು ಇಂಚ ಮಲ್ಪೋಡು ಯಾನ್ ಈ ಪಂಡ್ರೆ ಒಟ್ರಾಸಿ ಒತ್ತೊಂಡೆ ಫಿಲ್ಮ್ ಪೂರ ಅಂತ ಪಪ್ಪ ಇಂಕ್ ನೆರ್ಪೇರು ಸ್ಕ್ರಿಪ್ಟ್ ತೂತನ ಕರೆಕ್ಟ್ ಸ್ಟೋರಿ ಕೇಂಡನ ದಾಯಿಗಂಚ ಓದ್ತೊಂದುಲ್ಲ ಸಮಾನ ಇರ್ಪೇರು ಎಂಕಿ ಜನ ಜಾಗೃತ ಆರೆಗುಂಡು ಸೊ ದಟ್ ಈಸ್ ಹೌ ಎವ್ರಿಥಿಂಗ್ ಇಸ್ ಸಾರ್ಟೆಡ್ ಅಂಡ್ ಫೈನ್ ಓಕೆ ನಾನು ಸ್ಕ್ರಿಪ್ಟ್ ತೂದು ಕರೆಕ್ಟ್ ಅದು ಕ್ಯಾರೆಕ್ಟರ್ ಇಂಪಾರ್ಟೆನ್ಸ್ ತೂದು ಒತ್ತೊಂಡಾರ ಅದೇ ಎಂಕ್ಲೆಗ್ ತುಯರ ಪೋಂಡ ಬ್ಯಾಕ್ಗ್ರೌಂಡ್ ಇಜ್ಜಂದ ಇಂಡಸ್ಟ್ರಿ ಬತ್ತ ಪೃಥ್ವಿ ಬಟ್ ಬ್ಯಾಕ್ ಟು ಬ್ಯಾಕ್ ಸಿನಿಮಾ ಇರು ಆಕ್ಟ್ ಮಾಡ್ತೊಂಡಾರತ್ತ ತುಯರ್ ನಿಜವಾದ್ಲ ಎಂಕ್ಲೆಗ್ ಒಂಜಿ ಗ್ರೇಟ್ ಫೀಲ್ ಆಪ್ನು ಇರ್ನ ಬಗ್ಗೆ ಇಂಚೇನೆ ಇಪ್ಪಾಡಿರ್ನ ಒಂಜಿ ಜರ್ನಿ ಓಕೆನಾ ಅಂಚೆನೆ ಈ ಒಂಜಿ ಕ್ವಶನ್ ಕೇಂದ್ರ ಮರತ್ತ ನಿಂಕ್ ಮಾರ್ಷಲ್ ಆರ್ಟ್ಸ್ ಕಲ್ತಿತ್ತಾರೀರ್ ಯೋಗಿಶರ್ನ ಕಾರ್ಪೊಲ್ತಾರ ಓಕೆ ಇಜ್ಜಿ ಹೆಂಗ್ ಪಂಡ ದುಂಬು ಡ್ಯಾನ್ಸರ್ ದುಂಬು ಮಾರ್ಷಲ್ ಆರ್ಟ್ಸ್ ಮೇಡಮ್ ಪ್ರೊಫೆಷನಲಿ ಓಲ್ಲ ಕಲ್ತಿಜಿ ಆನ್ ಪೂರ ವೀಡಿಯೋ ಪೂರ ತೂದು ಕಲ್ಪನ್ ಪೂರ ಎಂಕಲ್ ಫ್ರೆಂಡ್ಸ್ ನಗ್ಲಿತ್ತ ಒಂಜಿ 4-5 ಜನ ವರದೆ ಯೋಗು ಬೊಕ್ಕ ನಿಪಿನ್ ದೊರಿತು ಸೂರಜ್ ಅಂಚ ಪೂರ 4-5 ಜನ ಫ್ರೆಂಡ್ಸ್ ನಗ್ಲಿತ್ತೆ ಅಂಚ ಅದಾಗ ರೆಸ್ಲಿಂಗ್ ಟ್ರೆಂಡಿಂಗ್ ಅದಾಗ ಎಂಗ್ಲ ಎಲ್ಲಿ ಓಪನಾಗ ಎಂಗಲ ಇಲ್ಲ ಟಿವಿ ಇತ್ತು ಊರುಡು ಎಂಗಲ ಇಲ್ಲ ಒಂದು ಟಿವಿ ಇತ್ತೀನಿ ಪೂರಾಗಲ ಎಂಗಲ ಇಲ್ಲ ಟಿವಿ ಬರ್ತೀನಿ ಅದಾಗ ರೆಸ್ಲಿಂಗ್ ಪೂರ ಅವು ಸ್ಟಾರ್ಟಿಂಗ್ ಬತ್ತೀನಿ ಅದಾಗ WWF ಅದಾಗ WWF ಅದಾಗ ಅವೇನೆ ಒರತಂಗಂಡೆ ಪೆಟ್ಟುದಾನೆ ಅಂಚ ಆಯವರಿ ಅನ್ನ ಕೈ ಕ್ಯಾಪಲ್ಲ ತಿಕ್ಕೊಂದಿತ್ತೆ ಆಯನ ದೇರ್ ತುಂಬ ಮಲ್ತದು ಆಯನ ಕಾರು ಪೂರ ಉಂದಾದು ಅವು ಪೂರ ಲೈಕ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಅದಗನೆ ಕಲ್ದಿನಿ ನಾನು ಮಾರ್ಷಲ್ ಆರ್ಟ್ಸ್ ಆಡು ಪ್ರತಿಯೊಂದು ವಿಷಯ ಎಲ್ಲ ಆಡು ಮರಕ್ ಗೋನಿ ಪೂರ ಕಟ್ಟುನು ಪೊಯ್ಯ ಪೂರ ಜಿಂಜಾದು ಅಂಚ ಪೂರ ಏನ ಅನ್ಪೇರು ಜುಗಾಡ್ ಬಂದು ಎಂಕಡ ಬಾಕ್ಸಿಂಗ್ ಮುಂದೆ ಉಪ್ಪು ಜೊತೆ ಅಂಚ ಗೋನಿಗ್ ಪೊಯ್ಯ ಪೂರ ಬಾರ್ದು ಐಟು ಪೂರ ಪ್ರಾಕ್ಟೀಸ್ ಮಂತ್ ಹೋಗ್ತೀನಿ ಮಗ ಎಂಕಲ್ಲ ಇಲ್ಲ ಪೌಲ್ಟ್ರಿ ಫಾರ್ಮ್ ಇತ್ತನು ಅಂಚ ಕೋರಿಗ್ ಒಂದು ಪೂರ ಪಾಡ್ನ ತೌಡು ಬಂದ್ಬಾರ್ದೆ ಅವು ಪೂರ ದಿಯೊಂದಿತ್ತಾರೆ ಅಲ್ಪ ಸ್ಟಂಟ್ಸ್ ಪೂರ ಮಲ್ಪನು ಪಲ್ಟಿ ಅವು ಒಂದು ಪೂರ ಕಿಕ್ಸ್ ಪೂರ ಪ್ರಾಕ್ಟೀಸ್ ಮಲ್ಪನು ಅಲ್ಪ ತಾಗರವಲ್ಲಿ ಬಂದು ಬಗೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಬಂದಿಲ್ಲ ಎಂಕಲ್ಲ ಪೌಲ್ಟ್ರಿ ಫಾರ್ಮ್ ಉಡೆ ಕೋರಿ ಪೂರ ಒಂಜೆಟ್ ಮುಗಿಬಕ್ಕ ಕುಡೊಂಜೆಕ್ ಪೋನಾಗ ಅನ್ ಪೂರ ನೀಟ್ ಕ್ಲೀನ್ ಮಲ್ತದ ಐ ಪೂರ ಮಸ್ತ್ ಪೆಸ್ಟಿಸೈಡ್ಸ್ ಅವ್ನು ಪೂರ ಪಾಡ್ವೇರು ಅದಾಗ ಅವ್ಲು ಕ್ಲೀನ್ ಉಪ್ಪುಂಡು ಅದಾಗ ನಮ್ಮ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಡ್ಯಾನ್ಸ್ ಕಲ್ದಿಲ್ಲ ಅವಲೆ ಪೌಲ್ಟ್ರಿ ಫಾರ್ಮ್ ಪೂರ ಅಂಚನೆ ಜುಗಾಡ್ ಡೇ ಪೂರ ಆತೀನಿ ಡ್ಯಾನ್ಸ್ ಕಲ್ಪನಾಗ್ಲ ಅಂಕಲ್ ಬಂದಿತ್ತರಿಗೆ ಡ್ಯಾನ್ಸ್ ಕಲ್ಪೊಡ್ಚಿ ಹಾಳಪ್ಪ ಅನ್ನೊಂದು ಆಬ್ವಿಯಸ್ಲಿ ಅಂಕಲ್ ಏನ ಡ್ಯಾನ್ಸರ್ ಆರ್ಡ ಯಾನ್ ಕೇನಿತ್ತೆ ಎಂಕ್ ಪಂಡ ಮೇನ್ ಉಂದ ಇನ್ ಯಾನೊಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೋತುನಾಗ ಒರಿ ಒಂಜಿ ದುಮ್ಮಿ ಟೀಮ್ ಇತ್ತು ಉಡುಪಿಟ್ಟು ಸ್ಮ್ಯಾಶ್ ಗೈಸ್ ಬಂದು ಐಟ್ ವಿದ್ಯಾ ಅಂದ ಇರ್ತಾರೆ ಡ್ಯಾನ್ಸರ್ ಇತ್ತಾರೆ ದುಬೈಡುಲ್ಲೇರು ಆರೊಂಜಿ 3 ವಾಕ್ ಮಲ್ತೀನಿ 3 ವಾಕ್ ಜಾಕ್ಸನ್ನ ಒಂಜಿ ಕಾಪಿ ರೈಟೆಡ್ ಆರ್ನ ಒಂಜಿ ಡ್ಯಾನ್ಸ್ ಮೂನ್ ವಾಕ್ ಅವೆಂದು ತಿಂಗ್ ಶಾಕ್ ಎಂಚಿನ ಮರ ಒಂದು ಎಂಚ ಉಂತಿನಲ್ದು ಪಿರವ ಎಂಚ ಎಂಕ ಅವು ಒಂಜಿ ಮಂಡಿಡು ಅವು ಒಂದು ಮಲ್ಪೋಡಿ ಎಂಕ ಎಂಚಾನ ಅಂದ್ ಅಂಕಲ್ ಗೊತ್ತು ನಾವು ಅಂಕಲ್ ಅಂಕಲ್ ಪಂಜರ್ ಅವು ಕಲ್ಪೊಡ್ಚಿ ನಾನು ಆಲಪ್ಪ
ಅಂಚ ಅಂಕಲ್ನ ಸ್ಟೂಡೆಂಟ್ ಒರಿತಾರೆ ನೇಬರ್ ಅರ್ಡಬಹುದು ಕಲ್ತೆ ಆರ್ ಹೆಂಗೆ ಬೇಸಿಕ್ ಅದಾಗ ಬ್ರೇಕ್ ಡ್ಯಾನ್ಸ್ ಸೈತ್ ಒಂಜಿ ಎರೋಪುಂಡು ಅದೇ ಒಂಜಿ ಸ್ಟೈಲ್ ಆಫ್ ಡ್ಯಾನ್ಸಿಂಗ್ ಅವು ಬ್ರೇಕ್ ಡ್ಯಾನ್ಸ್ ಆಕ್ಚುಲಿ ಬ್ರೇಕ್ ಡ್ಯಾನ್ಸ್ ಮುಗಿದಿತ್ತಂಡು ಅದಾಗ ಫ್ರೀ ಸ್ಟೈಲ್ ಪೂರ ಸ್ಟಾರ್ಟ್ ಆದಿತ್ತಂಡು ಅದ ಏರ್ಲ ಅವೇನು ಕಲ್ಪವನಕ್ಲು ಏರ್ಲ ಇತ್ತಿಜರ್ ಡ್ಯಾನ್ಸರ್ ನಕ್ಲು ಪೂರ ಬೇತೆ ಸ್ಟೈಲ್ ಡ್ಯಾನ್ಸ್ ನಕ್ಲು ಮಾತ್ರ ಎತ್ತೀನಿ ಒಂದು ಸ್ಪೆಷಲಿ ಕಲ್ಪೊಡಿತ್ತು ನಂಗೆ ಬೇಸಿಕ್ ಅಂಚ ಅರ್ಡ ಕಲ್ತೀನಿ ನಿತ್ಯ ಅಂದಾರ ನಾ ಪುದರ್ ಆರ್ ಹೆಂಗೆ ಬೇಸಿಕ್ ಫುಲ್ ನೀಟ್ ಅದು ಅವು ಒಂಜಿ ನಿಜವಾದ್ಲು ಒಂಜಿ ಗುರು ಪಂಪಿನ ಒಂಜಿ ಏತ್ ಡಿಫ್ರೆನ್ಸ್ ಮಾಡ್ಕೊಂಡು ನಮ್ಮ ಲೈಫ್ ಬಂಡ ಆರು ನೀಟ್ ಅದು ಫುಲ್ ಆರು ಏನ ಕಲ್ದೇರು ಅವನ್ ಪೂರ ಬರೆಗೆ ಎತ್ತೊಂದು ಒಂದು ವೇವ್ಸ್ ಒಂದು ಮೂನ್ ವಾಕ್ ಒಂದು ಅಂಚೆ ಇಂಚ್ ಪೂರ ಕರೆಕ್ಟ್ ಡಿಫ್ರೆನ್ಶಿಯೇಟ್ ಮುಂದೆ ಇಂಚಂದು ಹೆಂಗೊಂದು 4-5 days 7 days ಕಲ್ಪಾಯರು ಇಲ್ಲಡರ್ನ ಅವು ಕಲ್ತಿವಾಗ ಕೊಂಚ ಮರಲು ಹತ್ತಿಲ್ಲಕ್ಕ ಇಲ್ಲಡು ಅವೇ ಡ್ಯಾನ್ಸ್ ಇಲ್ಲಡು ನೆರ್ಪಿನ ನಿಕ್ಕೊಂಜ ತಿರ್ತು ಮಾಡು ಕುಂಟು ಮಾಡುವ ಇಡೀ ಇಲ್ಲಿ ನೋರಸಲ ಅಂಚವರ ಆ ಲೆವೆಲ್ ಮರಲು ಬತ್ತಿತ್ತು ಡ್ಯಾನ್ಸ್ ಅಂದ್ ಅಲ್ಪ ಸ್ಟಾರ್ಟ್ ಆಯ್ನ ಆಕ್ಚುಲಿ ಹೆಂಗೆ ಆರ್ಟ್ ಫೀಲ್ಡ್ಗೆ ಬರೋಡು ಬಂತು ಯಾಪ ಡ್ಯಾನ್ಸ್ ಸ್ಟೇಜ್ ರೈಟ್ ಪೂರ ಮಲ್ಪರ ಶುರು ಅನ್ನಾಗ ಜನಗಳು ಪೂರ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅಂಡಾಗಲ್ಲಿ ಸಪೋರ್ಟ್ ಮಾಡ್ತೀನಿ ಪೂರ ತೂದು ಹೆಂಗೆ ಬಾರಿ ಒಂಜಿ ಮರಲು ಬತ್ತೀನಿ ಅಂಚದ್ ಬೊಕ್ಕ ರಿಯಾಲಿಟಿ ಶೋಲ ಅದಗನೆ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಲೈಕ್ 1 year ಗ್ಯಾಪ್ಡೆ ಫಸ್ಟ್ ಒಂಜರ 2 ವರ್ಷದ ಡ್ಯಾನ್ಸ್ ಕಲ್ತೀನಿ 2 ವರ್ಷದ ರಿಯಾಲಿಟಿ ಶೋ ಮಾಡ್ತೀನಿ ಐಟ್ ವಿನ್ ಆಯ್ನಿ ಅಂಚ ಪೋಂಡು ದಟ್ ಈಸ್ ಹೌ ದಟ್ ಥಿಂಗ್ ಚೇಂಜ್ಡ್ ಆರ್ ನಿತ್ಯನ ಇತ್ತು ಅವು ಅಂಕಲ್ ಪಂಡಿರು ಅವು ಡ್ಯಾನ್ಸ್ ಕಲ್ಪೊಡ್ಚಿ ಹಾಳಪ್ಪ ಬಂದ ಅದು ಅಂಚನೆ ಆಯ್ನಿ ಕಲ್ಪುರ ಪೂರ ಉಂತಾಯನು ಐ ನಾಟ್ ರೆಕಮೆಂಡ್ ಟು ಅದರ್ಸ್ ಸ್ಟಡೀಸ್ ಪೂರ ಒಂಚೂರು ಡೌನ್ ಆಣ ಒಬ್ವಿಯಸ್ಲಿ ಅದೇ ಒಂಜಿ ಆರ್ಟ್ ಫೀಲ್ಡ್ಗೆ ಏರೇ ಹೋಗಲಿ ಎರಡಾಕಲ್ಲ ಸ್ಟಡೀಸ್ ಪೂರ ಒಂಚೂರು ಒಂದು ಹಾಕೊಂಡು ಸೊ ಒಂದ ಡೌನ್ ಆಣ ಬಟ್ ಮಾಸ್ಟರ್ಸ್ ಮಲ್ತಾಯನು ಬಟ್ ಏತ್ ಮಂಡಲ ಅವು ಯಾಪ ನಮ್ಮ ಸ್ಟಡೀಸ್ದನೆ ಮಂಡ್ಯಡ್ ಒಪ್ಪುಂಡು ಆ ಒಂಜಿ ಇಂಟ್ರೆಸ್ಟ್ ಒಂದು ಪೂರ ಕೋ ಕರಿಕ್ಯುಲರ್ ಆಕ್ಟಿವಿಟೀಸ್ ಬತ್ತಿವಾಗ ಒಂಚೂರು ಡೌನ್ ಆಗುಂಡು ಕೆಲವರು ಅವೇನು ರಡ್ಡೆಲ್ಲ ಒಂದ್ ಪೋಪೇರು ದಟ್ಸ್ ಗ್ರೇಟ್ ಆತು ಪೂರ ಎಂಡ್ ಐತಿಸಿ ಅಂಚ ಸ್ಟಾರ್ಟ್ ಆಯ್ತು ಆಕ್ಚುಲಿ ಎಸ್ ಪಾರುಲ್ ಈರ್ದಾದ ಟಿಪ್ಸ್ ಕೊರ್ಪರ್ ಹಸ್ಬೆಂಡ್ಗೆ ಆಕ್ಟಿಂಗ್ ದ ವಿಷಯ ಆಕ್ಟಿಂಗ್ ವಿಷಯ ಬೊಕ ಇಂಡಸ್ಟ್ರಿ ದ ವಿಷಯ ನಾನೇ ಜಾಸ್ತಿ ಟಿಪ್ಸ್ ಕೊಡೋದು ಓಕೆ ಇಡೀ ಊರು ಸೂಪರ್ ಅನ್ನು ಮೂಲ ಬತ್ತಂತಲ್ಲ ಇನ್ನು ಈ ಸರಿ ಮಂದಿಜ ಮಿಸ್ಟೇಕ್ ಆತಂದು ಸೊ ನನಗೆ ಚಿಕ್ಕ ವಯಸ್ಸಿಂದಲೇ ಮೂವೀಸ್ ಬಗ್ಗೆ ಎಲ್ಲ ನಂಗೆ ತುಂಬ ಇಷ್ಟ ಆ್ಯಕ್ಚುಲಿ ಸೊ ಮೂವೀಸ್ ನೋಡೋದು ಕನ್ನಡ ಇರಲಿ ಬಟ್ ಇವ್ರ ಜೊತೆ ಬಂದಾಗಲಿಂದ ಮಲಯಾಳಂ ಮೂವೀಸ್ ಎಲ್ಲ ನೋಡೋಕ್ಕೆ ಸ್ಟಾರ್ಟ್ ಮಾಡಿದೆ ಆ್ಯಂಡ್ ಬೇರೆ ಹಾಲಿವುಡ್ ಮೂವೀಸ್ ಎಲ್ಲ ನೋಡೋಕ್ಕೆ ಸ್ಟಾರ್ಟ್ ಮಾಡಿದೆ ಬಟ್ ನನಗೆ ಗೊತ್ತಾಗುತ್ತೆ ಆ್ಯಸ್ ಅನ್ ಆಡಿಯನ್ಸ್ ನಮಗೇನು ಅನಿಸುತ್ತೆ ಆ್ಯಕ್ಟಿಂಗ್ ಬಗ್ಗೆ ಸೊ ಆ ಟೈಮಲ್ಲಿ ನಾನು ಅವ್ರಿಗೆ ಹೇಳೋದು ಸೊ ಇದು ಚೆನ್ನಾಗಿಲ್ಲ ಸೊ ಇಟ್ ಕುಡ್ ಹ್ಯಾವ್ ಬೀನ್ ಬೆಟರ್ ಇನ್ನೂ ಚೆನ್ನಾಗಿ ಮಾಡ್ಬೋದಾಗಿತ್ತು ಇಲ್ಲಿ ತಪ್ಪಿದೆ ಅಲ್ಲಿ ತಪ್ಪಿದೆ ಅಂತ ಅವರು ಹೇಳೋದು ನೀನು ದೊಡ್ಡ ಡೈರೆಕ್ಟರ್ ಅಲ್ಲ ಇಷ್ಟೊಂದೆಲ್ಲ ಲೈಕ್ ನೋಟ್ ಮಾಡಿ ಇಟ್ಕೋತೀಯ ಅಂತೆಲ್ಲ ಬಟ್ ಟಿಪ್ಸ್ ಇಷ್ಟೇ ಲೈಕ್ ಇನ್ನೂ ಒಳ್ಳೆ ಮೂವಿ ಲೈಕ್ ಚೂಸ್ ಮಾಡ್ಲಿ ಮೂವೀಸ್ ಅಲ್ಲಿ ಸ್ವಲ್ಪ ಚೂಸೇ ಆಗ್ಬೇಕು ದಿಯಾ ತುತಲ್ ಫುಲ್ ಬುಲ್ತುದು ದಿಯಾ ಇಸ್ ಅ ವೆರಿ ಬ್ಯೂಟಿಫುಲ್ ಕೈಂಡ್ ಆಫ್ ಅನ್ ಇಮೋಷನಲ್ ಜರ್ನಿ ಅದು ಸೊ ತುಂಬಾ ಅವ್ರ ಆಕ್ಟಿಂಗ್ ಅಂತೂ ನನಗೆ ನಾಟ್ ಆಸ್ ಅನ್ ವೈಫ್ ಹೇಳ್ತಿರೋದು ನಾನು ಬಟ್ ಆಸ್ ಅನ್ ಆಡಿಯನ್ಸ್ ಜನರಲ್ ಆಡಿಯನ್ಸ್ ನನಗೆ ತುಂಬಾ ಇಷ್ಟ ಆಯ್ತು ಲೈಕ್ ಐ ಫೆಲ್ ಇನ್ ಲವ್ ವಿತ್ ಹಿಸ್ ಆಕ್ಟಿಂಗ್ ವಾ ಅಂಚನೆ ಎಂಕುಲ ರೆಡಿ ಆದಿಪ್ಪತ್ತಿಗೆರೆ ಓಕೆ ಪಾರುಳು ನೀವೀಗ ಹೇಳಿದ್ರಿ ನನಗೆ ಮೂವೀಸ್ ಅಂದರೆ ತುಂಬ ಇಷ್ಟ ಅಂತ ನೀವು ಕೂಡ ಡ್ಯಾನ್ಸರ್ ಆಗಿದ್ರಿ ಬಾಯ್ ಫ್ರೆಂಡ್ ಬೇರೆ ಫಿಲ್ಮ್ ಫೀಲ್ಡಲ್ಲಿ ನಿದ್ರು ನಿಮಗೂ ಬರ್ಬೋದಿತ್ತು ಇಂಡಸ್ಟ್ರಿಗೆ ಯಾಕೆ ಬಂದಿಲ್ಲ ಕೇಳಿದ್ದೆ ಒಬ್ರು ಸಾಕು ಮನೇಲಿ ಆಕ್ಟರ್ ಅಂತ ಅಂದರೆ ನಿಮಗೂ ಇಂಟ್ರೆಸ್ಟ್ ಇತ್ತು ಬಟ್ ನನ್ನ ಪೇರೆಂಟ್ಸ್ಗೂ ಸ್ವಲ್ಪ ಲೈಕ್ ದಿ ವುಡಂಟ್ ಹ್ಯಾವ್ ಅಲೌಡ್ ಅವ್ರಿಗೆ ಇಷ್ಟ ಇರಲಿಲ್ಲ ಅವರು ಮುಂಚೆಯಿಂದನೂ ಡಾನ್ಸಿಗೆ ಬಿಟ್ಟಿದ್ದೆ ತುಂಬ ಹೆಚ್ಚು ನಮ್ಮ ಫ್ಯಾಮಿಲಿಯಲ್ಲಿ ಡ್ಯಾನ್ಸರ್ ಎಲ್ಲ ಬೇಗ ಅವ್ರು ಬಿಟ್ಟದೇ ಕಷ್ಟ ಬಿಟ್ಟದ್ದು ನನಗೆ ಕಷ್ಟ ಆಯ್ತು ನೋಡಿ ಸೊ ಅವ್ರು ಮುಂಚೆನೆ ನನ್ನ ಫ್ಯಾಮಿಲಿ ಅವ್ರು ಹೇಳಿದ್ದು ಬೇಡ ಅಂತ ಸೊ ಬಟ್ ಸ್ಟಿಲ್ ನಾನು ಸ್ವಲ್ಪ ನನ್ನ ಇಚ್ಛೆಗಳನ್ನ ಪೂರೈಸ್ತೀನಿ ಲೈಕ್ ನಾನು ಮೀಡಿಯಾಲಿದ್ದೀನಿ ಸೊ ನಮ್ಮ ಹಿಂದಿ ಚಾನೆಲ್ಸ್ಗೆಲ್ಲ ಸಣ್ಣ ಪುಟ್ಟ ಆ್ಯಂಕರಿಂಗ್ ಎಲ್ಲ ಮಾಡ್ತಿರ್ತೀನಿ ಸೊ ಹಾಗೆ ಆಯ್ತು ಮುಗೀತು ಇಷ್ಟಲ್ಲೇ ಖುಷಿ ಆಯ್ತು ಐ ಆಮ್ ಹ್ಯಾಪಿ ಓಕೆ ಇದೆ ಫೈನಲ್ ಒಂದು ಕ್ವಶನ್ ಕನ್ನಡದಲ್ಲಿ ಹೇಳ್ತೀನಿ ಏನಪ್ಪಾ ಅಂದರೆ ಈಗ ನೀವು ಇಷ್ಟು ಅಂದರೆ 10 years ಲವ್ ಮಾಡಿ ಒಂದು ಲಾಂಗ್ ಜರ್ನಿ ಆದಮೇಲೆ ಮದುವೆ ಆಗಿದ್ದೀರಾ ನಿಮ್ಮ ಥರನೇ ಇನ್ನು ಯಾರಾದರೂ ಲವ್ ಮಾಡ್ತಾ ಇರ್ತಾರೆ ಅವ್ರಿಗೆ ಏನಾದರೂ ಟಿಪ್ಸ್ ಕೊಡೋದಂದ್ರೆ ಏನು ಕೊಡ್ತೀರಾ ನಾವು ಟಿಪ್ಸ್ ಕೊಡೋದಾದ್ರೆ ಅದೇ ಹೇಳ್ಬೇಕು ಸರಿ ಜಗಳ ಆಡಿ ಕರೆಕ್ಟ್ ಇರ್ತದೆ ಲವ್ ಇದೆ ಮಲ್ಪುನ್ ಬ್ರೇಕಪ್ ಆದ್ರೆ ಅಷ್ಟೇ ಎಷ್ಟಾದ್ರೂ ಜಗಳ ಮಾಡಿ ಎಷ್ಟು ಆ ದಿನಕ್ಕೆ ಸಾರ್ಟ್ ಔಟ್ ಮಾಡಿ
ಕರೆಕ್ಟ್. ತುಂಬಾ ಜಾಸ್ತಿ ಅದನ್ನ ರಬ್ಬರ್ ತರ ಎಳಿಬೇಡಿ. ಆ ಜಗಳ ಅಲ್ಲೇ ಮುಗಿಸಿ ಫಿನಿಶ್. ಎಂಕಲ್ನ ಏತು ಮೊಲ ಲಡಾಯಂಡಲ್ಲ ಆನಿಯ ಮುಗಿಯುಂಡು ಅಂಡರ್ಸ್ಟ್ಯಾಂಡಿಂಗ್ ಕಾಂಪ್ರಮೈಸ್. ಆನಿಯ ಮುಗಿಯುಂಡು ಎತ್ತು ಮೊಲ ಲಡಾಯನ್ ಎತ್ತು ಮಲ್ಲ ಬಂಡ ಮನಮಲ್ಲ ಲಡಾಯ ಇಲ್ಲ ಆನಿಯೇ ಆಯ್ತು ನೆಕ್ಸ್ಟ್ ದಿನಕ್ಕೆ ಕಂಟಿನ್ಯೂ ಆಗ ನೆಕ್ಸ್ಟ್ ದಿನ ಹೊಸ ಲಡಾಯ ಹೊಡತೆ ಅಂಚ ಅವೇ ಲಡಾಯನ ಬೋರ್ ಆಪ ದಿನ ದಿನ ಪೋಯ್ಲಕ್ಕನ ಇಂಟ್ರೆಸ್ಟ್ ಜಾಸ್ತಿ. ಸ್ವಲ್ಪ ಇದು ಎಂಟರ್ಟೈನ್ಮೆಂಟ್ ಇರಬೇಕು ರಿಲೇಶನ್ಶಿಪ್ ಅಲ್ಲಿ. ತುಂಬಾ ತುಂಬಾ ಅಂದ್ರೆ ಅಂಡರ್ಸ್ಟ್ಯಾಂಡಿಂಗ್ ಇರಬೇಕು. ಎಂಟರ್ಟೈನ್ಮೆಂಟ್ ಇಲ್ಲ ಅಂದ್ರೆ ನನಗಾಗೋದಿಲ್ಲ. ಅಂಚ ಅಲ್ಲಿ ಫಸ್ಟ್ ದಿನಕ್ಕೆ ಎನ್ನ ಲೆಕ್ಕ ಅಂಚನೆ ಮಲ್ಪೋಲ ಅಂದ್ ಲಿಸ್ಟ್ ಮಲ್ಪೋಲ ಅಂದ ಒಂದು ಈ ವಿಷಯ ಇಂತ ಮಧ್ಯಾಹ್ನ ಶುರು ಮನ್ಪುಗ ಈ ಲಡಾಯಿ ಬಯ್ಯ ಮುಗಿಯುಂಡು ಬಯ್ಯ ಕೂಡ ಒಂದು ಶುರು ಮನ್ಪೋಡು ಅಂಚ ಎಂಟರ್ಟೈನ್ಮೆಂಟ್ ಅಲ್ಲ. ಬಟ್ ನಾನು ಅದು ತಲೆಯಲ್ಲಿ ಇಟ್ಕೊಳ್ಳಲ್ಲ. ಅಲ್ಲೇ ಮುಗಿಸಿ ತಿರ್ಗಾ ಕಾಲ್ ಮಾಡಿ ಓಕೆ ಸಾರಿ ನಮ್ ಕಷ್ಟ ಆಗ್ತದೆ ಮಾತ್ರ. ಒಟ್ಟು ಬರೋ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಅವಡು ಎನ್ನ ಕಸಿನ್ ಆಗ್ಲು ಬರೋ ಅಕ್ಲು ಕುಲ್ ಬಾಯಿಗಳನ್ನ ತೂಪಿನ ಮಗಳು ಇಂಚಿನಲ್ಲ ಟೈಮ್ ಹೋಗಲ್ಲ ಮುಗಿ ಊಜಿ. ನಮ್ದು ತುಂಬಾ ಜಗಳ ತುಂಬಾ ಆಗುತ್ತೆ ಬಟ್ ಅಷ್ಟೇ ಪ್ರೀತಿ ಇದೆ. ಅದು ಸುಳ್ಳು. ಎಂಡ್ ಆಫ್ ದ ಡೇ ಅದು ಇಂಪಾರ್ಟೆಂಟ್. ಎಸ್ ಪೃಥ್ವಿ ಆಟಿಡೊಂಜಿ ದಿನತ್ತ ಡೈರೆಕ್ಟರ್ ಹ್ಯಾರಿಸ್ ಆರಪಗ ತೀರಿಯರು ಪನ್ನ ಶೂಟಿಂಗ್ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆಪುನಡು ದುಂಬು ತೀರಿಯರು. ಸೊ ಅರೆಗ್ಲ ಇರೆಗ್ಲ ಎಂಚಿತ್ ನಂಜಿ ಅಟ್ಯಾಚ್ಮೆಂಟ್? ಹ್ಯಾರಿಸ್ನ ಬಗ್ಗೆ ಬಂದ್ರೆ ಎನ್ನ ಫಸ್ಟ್ ಫಿಲ್ಮ್ ಇಡ್ಲ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಜಿ ವರ್ಷ ಆಂಡ್ ಆಜಿ 7 ವರ್ಷ ಆಂಡ್ ಬೊಕ್ಕ ಕಂಟಿನ್ಯೂಸ್ ಅದೊಂಜಿ ಮೂಜಿ ಇಂಚಿಪ ಒಂಜಿ ಮೂಜಿ ವರ್ಷದ ಇಂಚಿ ಹ್ಯಾರಿಸ್ ಹೆಂಗೆ ಕಂಟಿನ್ಯೂಸ್ ಮೀಟ್ ಆಪಿನಿ. ದಿನ ಕಾಂಡೆ ಫೋನ್ ಮಲ್ಪುನು ಅಂಬರ್ ಏನ್ ಬರೋದಿಲ್ಲ ಮೂಡು ಬಿದ್ದಿಡ್ದು ಬರೋದಿಲ್ಲ ನಮ್ಮ ಮೀಟ್ ಹಾಕ ಅಂದ್ ಸ್ಕ್ರಿಪ್ಟ್ದ ಬಗ್ಗೆ ಪಾತಿರ್ನು ಸ್ಕ್ರಿಪ್ಟ್ದ ಬಗ್ಗೆ ಪಾತಿರ್ದು ಬಯ್ಯಾಗ ಒಂಜಿ ಆಜಿ ಗಂಟೆ ಅನಾಗ ಪೋಪಿನ್ ದಿನಲ್ಲ ಒಂದು ದಿನಲ್ಲ ಒಂದಿತ್ತು ಆಲ್ಮೋಸ್ಟ್ ಡೈಲಿ ಬೇಸಿಸ್ ಯಾನ್ ಯಾಪ ಊರು ಬರ್ಪೆ ಹ್ಯಾರಿಸ್ ಫೋನ್ ಮನ್ಪೆ ತಿಕ್ಕ ಬ್ಯಾಂಗ್ಳೂರ್ಲ ತಿಕ್ಕೊಂದಿತ್ತೆ. ಬಟ್ ಅವು ಒಡೆ ಮುಟ್ಟ ಪಾಯಿಂಟ್ ಪೋಂಡ್ ಬಂಡ ಎಂಕ್ ಡೌಟ್ ಬರ್ರ ಸುಣ್ಣ ದಾದ ಪೊಕ್ಕಡೆ ತಿಕ್ಕುವೆ ಪ್ರೊಡ್ಯೂಸರ್ ಇಜ್ಜರ್ ಏರ್ಲ ಮೇ ಫಿಲ್ಮ್ ಮಲ್ಪುನ ಅಂದ ಇಂಬೆ ಅಂಚಿನ ಲೆವೆಲ್ಗೆ ಆ್ಯಂಪ್ ಓದಿತ್ತೆ ಬೊಕ್ಕ ಸಡನ್ ಆಗಿ ಪ್ರೊಡ್ಯೂಸರ್ ತಿಕ್ಕಿಯರ್ ಫಿಲ್ಮ್ ಎಂಕ್ ಎನ್ನ ಅಡ್ವಾನ್ಸ್ ಅವ್ರ ನೋಟೆ ನಂಬುದಿಜಿ ಅಡ್ವಾನ್ಸ್ಲ ಬರ್ತಾನೆ ನಾವಲ್ಲಿ ಮಾರಿ ಎಂಬೆ ಪ್ರೊಡ್ಯೂಸರ್ ತಿಕ್ಕಿಯರ್ ದೇ ಪಂಡ ಪ್ರಾಬ್ಲಮ್ ಬಂಡ ಆಯ್ ಭಯಂಕರ ಐತೆ. ಯೂಶಲಿ ಡೈರೆಕ್ಟರ್ ನಕ್ಲು ಒಂಚೂರು ಕನ್ನಿಂಗ್ ಇತ್ತಂದ ಆತನ ಒಂಚೂರು ಪಾತ್ರೆ ಬರೋ ಹುಷಾರಿನಾಗಲಿ ಪ್ರೊಡ್ಯೂಸರ್ ಏರ್ಲ ತಿಕ್ವೇರ್ ದಿಸ್ ಫೆಲೋ ಇಂಬೆ ಭಯಂಕರ ಮುಗ್ದೆ ಮಸ್ತ್ ಮುಗ್ದೆ ಆತ ಮುಗ್ದೆ ಏರ್ಲ ಉಪ್ಪರವಲ್ಲಿ ಆ ಲೆವೆಲ್ದ ಮುಗ್ದೆ ಹ್ಯಾರಿಸ್ ಅಂಚದ ಈಗ ಪ್ರೊಡ್ಯೂಸರ್ ನಗಲ್ ಬರ ಊರ್ದಕ್ಲೆ ಗೊತ್ತೆ ಜಾನ ಫ್ರೆಂಡ್ಸ್ ನಗಲ್ ಬರ ಯಾ ಪ್ರೊಡ್ಯೂಸ್ ಅಂಪೇನ್ ಅವ್ನ ಜಾತ ಸಮಯ ಅಕಲ್ ನೊಟ್ಟು ಅಕಲ್ ಪ್ರೊಡ್ಯೂಸ್ ಮನ್ ಪೂಜಾರ್ ಅಂಚನೆ ಒಂದು ಬೈತಂದ್ರೆ ಆ್ಯಂಡ್ ಒಂಜಿ ಫಿಲ್ಮ್ ಆಯ್ ಪ್ರೊಡ್ಯೂಸ್ ಡೈರೆಕ್ಷನ್ ಮಂದಿನ ಒಂಜಿ ಆಕ್ಸಿಡೆಂಟ್ ದಸ್ರದ್ದು ಉಂತುಂಡು ಅವು ಫಿಲ್ಮ್ಲ ಬೈಲಕ್ಕುರಲ್ಲ ಒಂದು ಫಿಲ್ಮ್ ಅಂತಿತ್ತು ಅವಲ ಬಾರಿ ಎಡ್ಡೆತ್ತನಿಗೆ ಸ್ಕ್ರಿಪ್ಟ್ ಬರ ಆಕ್ಸಿಡೆಂಟೆಡ್ ಅವು ಉಂತುಂಡು ಬೊಕ್ಕ ಫೈನಲಿ ಒಂದು ಸ್ಟಾರ್ಟ್ ಆದೊಂಜಿ ರಡ್ಡು ದಿನ ಉಪ್ಪುನಾಗ ಶೂಟಿಂಗ್ ನನ್ನ ಮುಗಿಯರ ಒಂಜಿ ರಡ್ಡು ದಿನ ಉಂಡು ಬಂದಾಗ ಎಂಕಲ್ ಆಯ್ತದ ನಾನಿ 24 hours ಶೂಟಿಂಗ್ ಮಂದ ನಿದ್ರೆಜ್ಜಿ ಏರೆಲ್ಲ ನಿದ್ರೆಜ್ಜಿ ಆಯ್ಕೆ ಸಮೇತ ಏರೆಗ್ಲಾಗ ನಿದ್ರೆಜ್ಜಿ ಪಂಡ 24 hours ಶೂಟಿಂಗ್ ಮಲ್ತದ ಮನದಾನಿಲ್ಲ ಶೂಟಿಂಗ್ ಮಲ್ದ ಅವು 36 hours ಆನಡೆ ಏರೆಲ್ಲ ನಿದ್ರೆಜ್ಜಿ ಇನ್ಕ್ಲೂಡಿಂಗ್ ಯಾನ್ ಹ್ಯಾರಿಸ್ ಬಗ ಏರ್ಲ ಟೀಮ್ ದಾಖಲೆ ಅಂಚ ಇಲ್ಲ ಬೋದು ಪಿರಾ ಬಂದಾಗ ಒಂದು ಆಯ್ನಿ ಹೆಂಗ್ ಗೊತ್ತಿದೆ ಪದ್ರಗಂಟೆ ಇಂಚ ಲಕ್ವ ಇಂಚ ವಿಷಯ ಅಂದ್ ಗೊತ್ತಾಂಡು ಮಲ್ಲ ಒಂಜಿ ಶಾಕಿಂಗ್ ವಿಷಯ ಅಂತ ನೋಡಿ ಇದೇ ಬಂಡ 10 ವರ್ಷ ಡೈರೆಕ್ಷನ್ ಮಲ್ಪೋಡು ಒಂದು ಒಂಜೆ ಮಂಡೆಡಿತ್ತೀನಿ ಬೊಕ್ಕ ಆಯ್ ತೀರ್ಪೋಯಿಗೆ ಹೆಂಗ್ಲೆ ಗೊತ್ತಾಯಿನ ವಿಷಯನ ಬಂಡ ಆಯ್ಗೆ ಇಲ್ಲು ಸರಿ ಕಟ್ಟಿಜ್ಜಿ ಆಜಿ ಜನ ತಂಗಡಿಲು ಆಯ್ಕೆ ಒರಿಯ ಮಗೆ ಮಸ್ತ್ ಬಂಗ ಅವು ಬರ ಬೊಕ್ಕ ಗೊತ್ತ ಇಲ್ಲ ಕೊಂಚ ರೋಡಲ್ಲಿಜ್ಜಿ ಒಂಜು ಮಸ್ತ್ ಉಲಾಯಿ ಎಂಕ್ಲೆಗ್ ಶಾಕ್ ದೇ ಬಂಡ ಈತ್ ಸಮಯ ಎನ್ನೊಟ್ಟಿಗಿತ್ತದೆ ಈತ್ ಸಮಯ ಈತ್ ಬಂಗೊಂಡು ಕಷ್ಟ ಉಂಡು ಅವು ಒಂಜಿ ಪಾತ್ರೆ ಬಾಯಿ ಜಾಯನ ಬಾಯಿಡು ಪ್ರತಿ ಸಮಯ ಬರೋತೀನಿ ಫಿಲ್ಮ್ ಬೊಕ್ಕ ವನಸ್ಸಿಗೆ ಬರೋ ಪೋನಾಗ ಎನ್ನ ವನಸ್ ಹಾತು ನಂಬರ್ ಸುಳ್ಳು ಅನ್ಪಿನಿ ಪಂಡ ಬೇತಾಯಿಗೆ ಹೊರೆಯಾರೆ ಬಲ್ಲಿ ಅವನು ಆ ಲೆವೆಲ್ ಒಂಜಿ ಮುಗ್ದೆ ಅಂತ ಬನ್ನುಲಿ ಆತ್ಲ ಒಂಜಿ ಅಂಚಿನ ಜನ ಸೊ ಒಂದು ಬರೋ ವಿಷಯ ಗೊತ್ತಿದ್ದೆ ಆಬ್ವಿಯಸ್ಲಿ ಎಂಕ್ಲೆ ಕಷ್ಟ ಉಂಡು ಪನ್ನಾಗ ಎಂಕಲ್ ನೆಕ್ಸ್ಟ್ ಮೂಮೆಂಟ್ ಎಂಕಲ್ಲ ಫ್ರೆಂಡ್ಸ್ ಆಗಲಿ ಪನ್ಪಾದೆ ಇದು ಬಂಗೊಂಡು ಮಾರ ಅಂಚೆ ಒಂದು ದಾಲೆಜ್ಜಿ ಪಾತ್ರೆ ಫಿಲ್ಮ್ ಲಾಸ್ಟಿಗೆ ಇಂಚಾಂಡು ಎಂಕ್ಲೆಗ್ ಬಾರಿ ಒಂಜಿ ಬೇಜಾರದ ವಿಷಯ ಅನ್ನ ಪಪ್ಪ ಇತ್ತರ ಫೋನ್ ಮಂತ್ ಒಂದು ಉಪ್ಪೇರು ಎಂಕ್ ಅಂಚದ ಎಂಕಲ್ ಆಯ್ನಾತ್ ಎಂಕಲ ಟೀಮ್ದ ಲೆಕ್ಕಡ ಆಯ್ನ ಒಂದು ಹೆಲ್ಪ್ ಮಲ್ತ ಬೊಕ್ಕ ಫಿಲ್ಮ್ ಉಂತದ ದಿನ ಕಂಪ್ಲೀಟ್ ಮಲ್ತಿನ ಮಲ್ಲ ವಿಷಯ ಏರೆ ಪ್ರೊಡ್ಯೂಸರ್ ಆವಡು ಫಿಲ್ಮ್ ಉಂತದೇನು ಕೂಡ ರೀಸ್ಟಾರ್ಟ್ ಮಾಡ್ಬಿಡೋಣ ಮಲ್ಲ ಖರ್ಚವು ವೈಭವ್ ಪ್ರಶಾಂತ್ ಅಂತ ಬರ್ತಾರೆ ಡೈರೆಕ್ಟರ್ ಆನ್ ರೈಡರ್ ಕಂಪ್ಲೀಟ್ ಮಾಡ್ತಾರೆ ಅಂಡ್ ಥಿಯೇಟರ್ ಬರ್ತಾನೆ ಅವೇ ಒಂದು ಹೆಂಗೆ ಬಾರಿ ಖುಷಿದ ವಿಷಯ ಸಕ್ಸಸ್ ಆರ್ ಫೇಲಿಯರ್ ಗೊತ್ತಿಜ್ಜಿ ಅವು ಬೇತ ವಿಷಯ ಬಟ್ ಜನಕ್ಕೆ ಇಷ್ಟ ಮಂತೊಂದಿಲ್ಲ ಮಸ್ತ್ ಹೌಸ್ಫುಲ್ ಅದು ಪೋನುಂಡು ಮಸ್ತ್ ಜನ ಬರೋದಿಲ್ಲ ಥಿಯೇಟರ್ಗೆ ಅವೊಂಜಿ ಡ್ರೀಮ್ ಕಮ್ ಟ್ರೂ ಆಯ್ನ ಒಂಜಿ ಲೈಫ್ ಪರ್ಪಸ್ ಒಂಜಿ ಆ ಫಿಲ್ಮ್ಗೋಸ್ಕರನೇ ಸೈತಿನ
ಅಂಚ ಥಿಯೇಟರ್ ಕನಪಿನ ಒಂಜಿ ಮಲ್ಲ ಜವಾಬ್ದಾರಿ ಆದಿತ್ತಂದ್ರೆ ಐಟ್ ಮೇನ್ ಮಲ್ತೀನಿ ನಮ್ಮ ಪ್ರೊಡ್ಯೂಸರ್ ಆ್ಯಂಡ್ ವೈಭವ್ ಪ್ರಶಾಂತ್. ಸೊ ಇತ್ತ ಪೂರ ಥಿಯೇಟರ್ ಪೋರ್ ತೂವೊಂದುಲ್ಲರ ಅವು ಆಯನ ಇಲ್ಲ ಗೊಂಜಿ ಮಲ್ಪನ ಆಯಗೊಂಜಿ ಮಲ್ಪನ ಸಪೋರ್ಟ್ ಬೇಕು ಆಯಗೊಂಜಿ ಮಲ್ಪನ ಆಶೀರ್ವಾದ. ನಾವು ವಿಲ್ ಬಿ ಹ್ಯಾಪಿ ಮೇ ಬಿ. ಸಾರ್ ಒಂಜಿ ಕನ ಆದಿತ್ತು ನಾ ಸಿನಿಮಾ ನಿಜವಾದ್ಲ ಎಡ್ಡೆಡ್ ಪೋಂದುಂಡು ಪೋಂಡ್ ಎಂಕಲ್ ಒಂಜಿ ಆಶಿಸ್ತಾನ. ಎಸ್ ಪೃಥ್ವಿ ಬೊಕ್ಕ ಪಾರ್ ಸಂಸಾರ ಜೀವನ ಎಡ್ಡೆಡ್ ಪೋಂದುಂಡು ಸುರು ಕಾಡಲ್ಲ ಖುಷಿ ಟಿಪ್ಪುಲ ಇಂಚನೆ ಅಂಚನೆ ಗಲಾಟೆ ಅವೇ ಪಂಡರತೆ ಒಂಜೇ ದಿನಟ್ಟು ಪೂರಲ ಮುಗೀತದ್ದು ಖುಷಿ ಟಿಪ್ಲೆ ಒಂಜಿ ಮಲ್ಲಾಕುಲ್ ಪಂತಿರು ಗಂಡ ಹೆಂಡತಿ ಜಗಳ ಉಂಡು ಮಲ್ಗೋ ತನಕ ಅಂದು ಹೆಂಗ್ ಗೊತ್ತಿಜ್ಜಿ. ಬಟ್ ಸೀರಿಯಸ್ಲಿ ಅಂಚನೆ ಖುಷಿ ಟಿಪ್ಪುಲಿಂದ ಎಂಕುಲ ಹಾರಿಸೋಣ ಅಂಚನೆ ನಮ್ಮನ ಮಾತಾಡಲೊಂಜಿ ಹಾರೈಕೆ ಆಯ್ನಾತು ಬೇಗ ನಿಖಲೊಂಜಿ ಲೈಫ್ ಮಾತಲ್ಲ ಖುಷಿ ಟೈಪ್ ಪಡಂದು ಎನ್ನೊಂದು. ಎಸ್ ಹ್ಯಾಪಿ ಆದಿಪುಲೆ. ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ಬರ್ತೇನೆ. ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆನೆ ಎಂಕ್ಲೆಗಲ ಎಂಕಲ್ನ ಫಸ್ಟ್ ಇಂಟರ್ವ್ಯೂ ಆ್ಯಂಡ್ ಇಂಚನೆ ಸಿದಿ ನಮ್ಮ ಕುಡ್ಲದ ಇಂಚಿನ ಪ್ರೋಗ್ರಾಮ್ಸ್ ಇಡು ನಮ್ಮ ತುಳುವ ಆರ್ಟಿಸ್ಟ್ ನಿಖಲ್ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲಾರು ಗೊತ್ತಿತ್ತಿನ ವಿಷಯ ಇಂಚನೆ ಸಪೋರ್ಟ್ ನಿಖಲ್ನ ಮಂತೊಂದುಪ್ಲೆ ಆ ದೇವರನ ಆಶೀರ್ವಾದ ನಿಖಲ ಮಾತ್ರೆಗ್ಲ ಒಪ್ಪಾಡು. ಆಶೀರ್ವಾದ ನಿಕ್ಲ ದೇವರನ ಆಶೀರ್ವಾದ ನಿಕ್ಲ ಮಿತ್ತಲೆ ಪಾಡು. ಓಕೆ ಎಸ್ ತೆಲ್ತೊಂದಿಪ್ಲೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಎಸ್ ನಮ್ಮ ತುಳುವೇರ್ನ ಮೋಕೆದ ಜವನ್ನೇ ಮಾತ್ರ ಆರ್ನೊಂಜಿ ಅಭಿನಯಗೆ ನಮ್ಮ ಮಾತಾಡ್ಲೊಂಜಿ ಪಿದಾತಂದೆ ಪನೊಲಿ ಅವೇ ನಮ್ಮ ತುಳುವರತ್ನ ಪೃಥ್ವಿ ಅಂಬರ್ ಈತ್ ಪೊರ್ತು ಆರ್ನ ಮೋಕೆದ ಬುಡದಿ ಪಾರುಲ್ ಶುಕ್ಲ ಆರ್ನೊಟ್ಟಿಗೆ ನಮ್ಮೊಟ್ಟು ಬಿತ್ತರು ಅಕಲೊಂಜಿ ಸಂಸಾರ ಜೀವನ ಅಂಚನೆ ಆರ್ನ ಸಿನಿಮಾ ಜರ್ನಿ ಇಂಚೇನೇ ದುಂಬುವರಿಂದಿಪ್ಪಡು ನಲ್ಲಾತ ಸಿನಿಮಾಲು ಎಡ್ಡೆಡ್ಡೆ ಸಿನಿಮಾಲು ನಮಕ್ ತಿಕ್ಕಡು ನಮ್ಮ ತೂದು ಅರೆಗ್ ನಲ್ಲಾತ ಪ್ರೋತ್ಸಾಹ ಕೊರ್ಕಂದು ಪನಂದು ಇನ್ನಿತ ಈ ಒಂದು ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.